ಕಬಡ್ಡಿ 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 ಕುಟ್ಲಡು ಸೆಲೆಬ್ರಿಟಿ ಕಬಡ್ಡಿ ಎಲ್ಲೆ ಬುಟ್ಟ ಐತಾರದಾನಿ ಕಾಂಡೇರದ ರಾತ್ರಿ ಬುಟ್ಟ ನಡತೊಂದುಂಡು ಪ್ರೋ ಕಬಡ್ಡಿ ಶೈಲಿದ ಪ್ರೀಮಿಯರ್ ಕಬಡ್ಡಿ ಪ್ರೀಮಿಯರ್ ಲೀಗ್ ನಡತೊಂದು ಸೊ ನೆಕ್ ಬಹುಶಃ ನಿಕ್ಲಿಗೆ ಆಲ್ರೆಡಿ ನಿಕ್ಲು ಬೇತೆ ಬೇತೆ ಕಾರ್ಯಕ್ರಮ ಮಾಡ್ತು ಒಂದರು ಬೇತೆ ಬೇತೆ ಟೀಮಲ್ಲಿ ಬರ್ತ ಬಿಫೋರ್ಗು ಬೈದೇರು ಆಕಲ್ನ ಟೀಮ್ದ ಬಗ್ಗೆ ಹಾಕಲು ಪನ್ನೊಂದೇರು ವಾರೀತಿ ಪ್ರಾಕ್ಟೀಸ್ ಆದೊಂದು ಒಂಚಿನ ವಾರಿತಿದ ಟೀಮ್ ಅಂತ ಪಡೆದು ಸೆಲೆಬ್ರಿಟಿ ಕನ್ನಡ ಚಿತ್ರರಂಗ ಬೊಕ್ಕ ತುಳು ಚಿತ್ರರಂಗದ ನಾಯಕ ನಟಿ ಎರ್ನಕಲು ಆಯ್ತು ಒಟ್ಟಿಗೆ ನಮ್ಮ ಕಬಡ್ಡಿದ ಪ್ಲೇಯರ್ ನಕಲು ನ್ಯಾಷನಲ್ ಲೆವೆಲ್ಡ್ ಅಥವಾ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ನಮ್ಮ ಊರದ್ದು ಪೂತಿನಂಚಿನ ಕಬಡ್ಡಿ ಪ್ಲೇಯರ್ ಆ ಕಬಡ್ಡಿ ಸ್ಟಾರ್ ನಕುಲ್ಲ ನೆತ್ತ ಒಟ್ಟಿಗೆ ಈ ರಡ್ಡು ಸಮ್ಮಿಲಿತವಾಯಿನಂಚಿನ ಒಂಜಿ ತಂಡಲು ಮುಲ್ಪ ಗೊಬ್ಬೊಂದುಲ್ಲ ಓಕೆ ಎರಡು ಒಂಜಿ ಆಂಜೋಕಲ ಬೊಕ್ಕ ಪೊಂಜೋಕಲ ತಂಡ ಉಂಡು ಇನಿ ಇತ್ತೆ ಇಂಕಲೊಟ್ಟಿಗೆ ಪೊಂಜೋಕಲನ ತಂಡ ಎಸ್ ಇಂಕಲೊಟ್ಟಿಗೆ ಇನಿ ಪುನಃ ಇತ್ತೆ ನಿಕಲ ಎದುರು ಪುನಃ ತಂಡ ಯೂತ್ ಬಂಟ್ಸ್ದ ಐಕಾನ್ ಪ್ಲೇಯರ್ ತನುಜಾ ಪವಾರ್ ಉಲ್ಲೇರು ಅಂಚನೆ ಆಯ್ತು ಒಟ್ಟಿಗೆ ಯೂತ್ ಬಂಟ್ಸ್ದ ಒಂದು ಪ್ರಮುಖರಾದ ಕೃಷ್ಣ ಶೆಟ್ಟರ್ ಉಲ್ಲೇರು ಆಯ್ತು ಒಟ್ಟಿಗೆ ನಮ್ಮ ಬಹುಶಃ ಆಯ್ತಾ ಸ್ಟಾರ್ ಪ್ಲೇಯರ್ ಪೂಜಾ ಶೆಟ್ಟಿ ಬರ್ಬೇರು ಬಕ್ಕ ಇನ್ನಿತರ ಆಯ್ತಾ ಪ್ಲೇಯರ್ನ ಕುಲ್ಲ ಬಕ್ಕ ಪ್ರಮುಖರ್ಲ ಕೋಚ್ಲ ಮಕ್ಕಳು ಮಾತೆಂಕಲೊಟ್ಟಿಗೆ ದುಂಬಗ್ ಸೇರುಲ್ಲೇರು ಈ ಎರಡು ಜನ ಎಂಕಲೊಟ್ಟಿಗೆ ಉಲ್ಲೇರು ಹಾಕಲ್ಡ ಪಾತ್ರಿಗ ಕೃಷ್ಣ ಶೆಟ್ರೆ ಬಕ್ಕ ತುಮಚ ರಾವ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕಾರ್ಯಕ್ರಮ ಓಕೆ ಕೃಷ್ಣ ಶೆಟ್ರೆ ಈರ್ಲ ಒಂಜಿ ಪ್ಲೇಯರ್ ಇರು ಆಲ್ರೆಡಿ ಸೊ ಯೂತ್ ಬಂಟ್ಸ್ ಬಂಪಿನ ಒಂಜಿ ಟೀಮ್ ಬಂದಾರೆ ಬಹುಶಃ ದೇರ್ ದುಂಬು ಉಲ ಯೂತ್ ಬಂಟ್ಸ್ ಬಂಪಿನ ಟೀಮ್ ನಿಕ್ಕಲು ಕಬಡ್ಡಿದಾಗ ಹೋಗಿದ್ದಾರೆ ಸೊ ಈ ಸರ್ತಿದ ಟೀಮ್ ಬಂಟ್ಸ್ ಮುಕ್ಲೇನೆ ಪಾಡ್ದು ಮಂತೊಂದುಲ್ಲ ಅಥವಾ ಮಾತೆಲ್ಲ ಒಟ್ಟು ಸೇರ್ಸೋದು ಎಂಚೊಂದು ಟೀಮ್ ಇಜ್ಜಿ ಇಂದು ಆಕ್ಚುಲಿ ಸೆಲೆಬ್ರಿಟಿ ಕಬಡ್ಡಿ ಲೀಗ್ ಪಂಡದು ಅವೆಟ್ ಟೋಟಲ್ ಒಂಜಿ ಟೀಮ್ ಸೆಲೆಕ್ಟ್ ಮಲ್ನಾಗ ಎಂಕ್ಲ ಪಂಡೇರು ಎಂಕ್ಲ ಜವನೀರ್ ಪೂರ ಪಂಡೇರು ನಮ್ಮಲ್ ಒಂಜಿ ಆಯ್ತು ಇನ್ವಾಲ್ವ್ ಆಕ ಪಾರ್ಟಿಸಿಪೇಟ್ ಮಲ್ಪಕ ಎಂಕ್ಲ ಮಸ್ತ್ ಜವನಿ ಯೂತ್ ಬಂಡ್ಸ್ ಮಸ್ತ್ ಜವನೀರು ತುಳು ಫಿಲ್ಮ್ ಉಡ್ಲೇರು ಪ್ರೊಡ್ಯೂಸರ್ ಆದುಲ್ಲೇರು ಅಥವಾ ಆಕ್ಟರ್ ಆದುಲ್ಲೇರು ಅಪ್ಪ ಪಂಡೇರು ನಮ್ಮಲ್ ಒಂಜಿ ಆಯ್ತು ಪಾರ್ಟಿಸಿಪೇಟ್ ಮಲ್ಪಕ ನಂದು ಆ ರೀತಿದ ಮಲ್ಪನ ಪನ್ನಾಗ ಸಜೆಷನ್ ಬತ್ತಂಡು ನಮ್ಮೊಂಜಿ ಟೀಮ್ ಗೆತ್ತೊಂಡು ಎಂಚ ಅಂತ ಅಂಜೆ ಎಂಕ್ಲ ಒಂಜಿ ಡಿಸಿಷನ್ ಗೆತ್ತೊಂದು ರಾಜೇಶ್ ಬೊಮ್ಮ ಆಡಿಂಚ ಪಾತೆನ ಬಂಡೇರು ಎಲ್ಲಂಜಿ ಟೀಮ್ ಬಿಡ್ಡಿಂಗ್ ಉಂಡು ನಿಖಿಲ್ ಬಲ್ಲೆ ಎಂದು ಎಂಗ್ಳು ಸಡನ್ ಸುಕೇಶ್ ಬಂಡಾರ್ಲ ಎಂಕ್ಲನ ಆಲ್ರೆಡಿ ಪಂದಿತ್ತರಿ ಆ ಟೀಮ್ ಗೆತ್ತೊನ್ವೆ ನಮ್ಮ ಒಟ್ಟಿಗೆ ಸಪೋರ್ಟ್ ಇಡೋದು ಮಲ್ಪಕ ಅಂದು ಅಂಚ ಎಂಕ್ಲು ಸುಕೇಶ್ ಬಂಡಾರ್ ಎಂಕ್ಲು ಪೂರ ಪೋಯ ಆನಿ ಅಚಾನಕ್ ಆದ್ ಯಾನ್ ಲಾಯ್ಕ್ ಪಾರ್ಟಿಸಿಪೇಟ್ ಮಲ್ದ ಅವ್ರು ಪೋಯ ಬಿಡ್ಡಿಂಗ್ అని ಬೊಕ್ಕ ಬಿಡ್ಡಿಂಗ್ ಪಾಲ್ಗೊಳ್ಳಿದಾಗ ಟೀಮ್ ಸೆಲೆಕ್ಷನ್ ಆಡಿ ಅಂಚ ಎಂಕುಲು ಇದಕ್ಕೆ ಎಂಟ್ರಿ ಆಯ್ನಿ ಇಜಿಂದ ಎಂಕುಲು ನೆಟ್ಟು ನಿಜಾನೆ ಎಂಗ್ ಲಾಸ್ಟ್ ಇಯರ್ ಮಲ್ದಿತ್ತ ಇಂಟರ್ನ್ಯಾಷನಲ್ ಬನ್ಸ್ ಪ್ರೋ ಕಬಡ್ಡಿ ಪಂಡದು ಅವು ನಮ್ಮ ದೇಶ ವಿದೇಶದ ಪೂರ ಬನ್ಸ್ ನಕ್ಲೆ ಮಾತ್ರ ಕಮ್ಯುನಿಟಿ ಮಲ್ದಿನಿ ಅವೆಟ್ಟು ಬೇತ ಪಿದಾಯ್ದ ಎಂಕುಲು ದಾಲಂದು ಮಲ್ಜ ಒಂದು ಸೌಹಾರ್ದವಾದ ಮಾತ ನೆಟ್ಟುಲ್ಲೇರು ಟೀಮುದಲ್ಲ ಇಡು ಮಾತ ಜಾತಿದಲ್ಲ ಪ್ಲೇಯರ್ಸ್ ನಕ್ಲು ನೆಟ್ಟು ಓಕೆ ಈ ಸರ್ತ ಟೀಮ್ ಎಂಚೊಂದು ಏರಿಯರ್ ಮಾತೊಲ್ಲೇರು ಟೀಮ್ ಎಂಕಲ್ನ ಚಾನ್ಸ್ ಇಂದೆ ಪನ್ನುಲಿ ಎಂಕಲು ಬಿಡ್ಡಿಂಗ್ ದ ಟೈಮ್ ಉಡೆ ಎಂಕಲಿಗೆ ನಿರೀಕ್ಷೆದನೇ ಪ್ಲೇಯರ್ಸ್ ನಕ್ಲೆ ತೆಗಿದೇರು ಆಕ್ಚುಲಿ ಎಂಗ್ಲ ಟೀಮ್ ಕ್ಯಾಪ್ಟನ್ ಪೂಜಾ ಎಂಗ್ ಸುರುಕು ಪೂಜಾ ಗೊಬ್ಬೆರಜ್ಜಾರ ಎಂಗ್ ಡೌಟ್ ಇತ್ತು ಬೊಕ್ಕಯಾನ್ ಎನ್ನ ಮಾಡಿರ್ ದೋಸ್ತ್ ಇತ್ತೇರು ಯಶವಂತ್ ಮಾಡಿರ್ ಜನಕ್ಕೆ ಪೂಜಾ ಎಂಕ್ಲ ಕ್ಯಾಪ್ಟನ್ ಪೂಜಾ ಎನ್ನ ಅಲ್ಲೆನ್ನ ಸ್ಟೂಡೆಂಟ್ ಅಲ್ಲಿ ಆಲ್ರೆಡಿ ಏನೊಟ್ಟು ಗೊಬ್ಬನಿತ್ತಲ್ಲಿ ಪಂಡಿರ್ ಅಪ್ಪಾಗ ಎಂಕ್ಲೆಗೆ ಒಂಜಿ ನಿರೀಕ್ಷೆಗೆ ಸರಿಯಾದ ಕ್ಯಾಪ್ಟನ್ ಎಂಕ್ಲೆಗೆ ಎಡ್ಡೆ ಅಂತ ತಿಕ್ಕೇರು ಅವಿಡ್ದು ಬುಕ್ಕ ಇಮಿಡಿಯೇಟ್ ಎಂಕ್ಲೆಗೆ ಕುಬ್ರಾ ತಿಕ್ಕೇರು ಕುಬ್ರಾ ಆಕ್ಚುಲಿ ನ್ಯಾಷನಲ್ ಪ್ಲೇಯರ್ ಆರು ಸಬ್ ಜೂನಿಯರ್ ಕರ್ನಾಟಕ ಟೀಮ್ ಕ್ಯಾಪ್ಟನ್ ಆದಿತ್ತೇರು ಅಂಚಾದ ಅವು ಕಾಂಬಿನೇಷನ್ ಎಡ್ಡೆ ದಿಕ್ಕಂಡು ಅವಿಡ್ದು ಬುಕ್ಕದ ಪ್ಲೇಯರ್ ನಕ್ಲೆಂಕ್ಲೆಗೆ ಸೆಲೆಬ್ರಿಟಿ ಇಲ್ಲ ಕೆಲವು ಎಡ್ಡೆ ಪ್ಲೇಯರ್ ದಿಕ್ಕಿರುತ್ತೆ ತನುಜಾವಾಡ್ ಬುಕ್ಕ ಎರಡು ಮೂರು ಜನ ನಂಗೆ ಎಡ್ಡೆ ಅಂದು ತಿಕ್ಕೇರು ಅಂಚಾದ ಓಲ್ಲ ನಂಗೆ ವೀಕ್ ಪ್ಲೇಯರ್ಸ್ ನಕ್ಲೆ ಏರ್ಲಿಜ್ಜೇರು ಪೂರ ಒಂಜೊಂಜಿ ಪ್ಲೇಸ್ ಗೊಬ್ಬು ನಕ್ಲೆ ಇರ್ತದೆ ಅಂತ ಬಾಕಿದ ಎಡ್ಡೆ ಪ್ಲೇಯರ್ ನಕ್ಲು ಆಲ್ರೆಡಿ ಸ್ಟಾರ್ ಕಬಡ್ಡಿ ಪ್ಲೇಯರ್ ನಕ್ಲು ನ್ಯಾಷನಲ್ ಗೊಬ್ಬು ದಿನಕ್ಲ ನಮ್ಮ ಯೂನಿವರ್ಸಿಟಿ ಲೆವೆಲ್ ಯೂನಿವರ್ಸಿಟಿಗೆ ಪೊತ್ ನಕ್ಲೆ ಆತಂದಿಜ್ಜೇರು ಬಟ್ ಅಕ್ಲ ಸೆಲೆಕ್ಷನ್ ಲಂಚನೆ ಇತ್ತು ಆ ಲೆವೆಲ್ ದಕ್ಲೆ ತೊಂಜೇರು ಐಕಾನ್ ಪ್ಲೇಯರ್ ಅಂದ್ರೆ 2-3 ಜನ ದೊತ್ತನ್ನೆಟ್ಟು ನಂಗೆ ಕುಬ್ರಾ ದಿಕ್ಕಿನಿ ಕುಬ್ರಾ ಆಕ್ಚುಲಿ ಮೂಜಿ ಸರ್ತಿ ಸಬ್ ಜೂನಿಯರ್ ನ್ಯಾಷನಲ್ ಪೋತಲ್ಲಿ ಒಂಜಿ ಸರ್ತಿ ಕರ್ನಾಟಕ ಟೀಮ್ ದ ಕ್ಯಾಪ್ಟನ್ ಆದಿತ್ತಲ್ಲ ಅಲ್ಲಿ ಅಂಚೆ ಇತ್ತೆಲ್ಲ ಅಲ್ಲಿ ಯೂನಿವರ್ಸಿಟಿಗೆ ಸೆಲೆಕ್ಷನ್ ಆವೊಂದು ಅಲ್ಲ ಅಲ್ಲಿ ಸೆಲೆಕ್ಷನ್ ಆಪಲ್ ಬೊಕ್ಕ ಅಲ್ಲಿಗೆ ಐಟಿ ಕಬಡ್ಡಿ ಅಲ್ಲಿಗೆ ಜಾಬ್ ದಿಕ್ಕೊಂಡು ಗವರ್ಮೆಂಟ್ ಜಾಬ್ ಅಲ್ಲಿಗೆ ಸೊ ಟೀಮ್ ದ ಸ್ಟಾರ್ ಪ್ಲೇಯರ್ ಕ್ಯಾಪ್ಟನ್ ಪೂಜಾ ಶೆಟ್ಟಿ ಕ್ಯಾಪ್ಟನ್ ಆದಿಲ್ಲ ಬಿಸಿ ಶೆಡ್ಯೂಲ್ಡ್ ಆಂಡಲ ಪಾಪ ಪ್ರಾಕ್ಟೀಸ್ ಬರ್ಪೇರಿ ಎಂಗ್ಲೊಟ್ಟಿಗೆ ಮಕ್ಕಳು ಪೂರ ಎಡ್ಡೆಡು ಎಂಗ್ಲಿಗೆ ಪ್ರಾಕ್ಟೀಸ್ ಸಪೋರ್ಟ್ ಮಾಡ್ತಾರೆ ಎಂಗ್ಲನ ಟೀಮ್ ದ ಪ್ಲೇಯರ್ ನಕ್ಲೆ ಇಲ್ಲ ಅಕ್ಲು ಈ ಸ್ಟಾರ್ ನಕ್ಲೊಟ್ಟಿಗೆ ಫಸ್ಟ್ಗೆ ಎಂಚ ಹೊಂದಾಣಿಕೆ ಮಲ್ಪ ನಿಂತಂడి ಮುಕ್ಕಳು ನನ್ನ ಸ್ಟಾರ್ ನಕ್ಲ ಗೊತ್ತಿನತೆ ಅಕ್ಲಿಗೆ ಫಿಸಿಕಲಿ ಒಂಚೂರು ಅಕ್ಲಂದಿಪ್ಪೇರು ಆಂಡ ಮುಕ್ಕಳು ಎಡ್ಡೆ ಸಪೋರ್ಟ್ ಮಾಡ್ತಂದಿಲ್ಲೇರು ಪೂಜಾ ಆಡು ತನುಜಾ ಆಡು ಮುಕ್ಕಳು ಪೂರ ಎಡ್ಡೆ ಅಂದ್ ಮಾಡ್ತಂದಿಲ್ಲೇರು ಫಸ್ಟ್ ವಾರ್ಮ್ ಅಪ್ ಬತ್ತಿನ ಐತೆ ಬುಕ್ಕ ನಮ್ಮ ಕೋಚ್ ರವಿ ಉರ್ವ ಆರು ಎಡ್ಡೆ ಪ್ಲೇಯರ್ ಬೊಕ್ಕ ಕೋಚಿಂಗ್ಲ ಬಾರಿ ಸ್ಮೂತ್ ಆದಿ ಬಾರಿ ಶೋ ಕೂಡ ಎಂದ್ ಮಾಡ್ತಂದಿಲ್ಲೇರು ಅಂಚೆ ಅದು ಎಂಕ್ಲೆಗೆ ಒಂಜಿ ಎಡ್ಡೆ ಹೋಪ್ಸ್ ಉಂಡು ಟೀಮ್ ಎಡ್ಡೆ ಸೆಟ್ ಆತಂಡಿ ಸೊ ತನುಜಾ ಅವರು ಮಂಗಳೂರಿನ ಹುಡುಗಿ
ತನುಜಾ ಪವಾರ್ ಅಂತ ಹೆಸರು. ಪವಾರ್ ಅಂತ ಅನ್ನುವಾಗ ನೀವೆಲ್ಲ ಮಹಾರಾಷ್ಟ್ರಕ್ಕೆ ಹೋಗ್ತೀರಿ, ಶರದ್ ಪವಾರ್ ಅವರು ಇದ್ದಾರೆ. ಹಾಗಂತ ನಮ್ಮ ಮಂಗಳೂರಿನಲ್ಲಿ ಹಲವಾರು ಮಂದಿ ಪವಾರ್ ಅನ್ನೋಂಥ ಹೆಸರು ಇರ್ತಾರೆ. ಅವರು ಮೂಲತಃ ಮರಾಠಿ ಮನೆ ಭಾಷೆ ಆಗಿದ್ರು, ಅವರು ಕನ್ನಡದವರು. ತುಳುವಲ್ಲೂ ಕೂಡ ಒಂತೆ ಪಾತೆರ್ವೇರಿ ಅರಿಗೆ ಒಂತೆ ಪಾತೆರ ಸಮಸ್ಯೆ ಹಾಕೊಂಡು ಹೊಂಡೇರಿ. ಅಂಡ್ ಐರ್ದಲ ಬಾರಿ ಮುಖ್ಯವಾದ ಇದು ಕನ್ನಡ ಪಿಕ್ಚರ್ದಾರು ಆ್ಯಕ್ಟ್ ಮಂತಂದಿರಿ, ಓ ಪಿಕ್ಚರ್ದಾರು ಪನ್ಪುಜೇರಿ ಭಾರಿ ಸೀಕ್ರೆಟ್ಗೆ ತೊಂದರೆ. ಸೊ ಹೇಗೆ ಟೈಮ್ ಕೊಡಲಿಕ್ಕೆ ಸಾಧ್ಯ ಆಯ್ತಾ? ಹೌದು ಸರ್, ನನಗೆ ಕಾಲ್ ಬಂದಿತ್ತು, ನೀವು ಶೋರ್ ಇದ್ದೀರಾ ಇಲ್ವಾ ಅಂತ ಹೇಳಿ, ಬರ್ತೀರಾ ಇಲ್ವಾ. ಸೊ ನಾನು ಹೇಳಿದೆ ಸರ್ ನಾನು ಬರೋದಿದ್ರೆ ಪ್ರಾಬ್ಲಮ್ ಇಲ್ಲ, ಬಟ್ ನನ್ನ ಸಪೋರ್ಟ್ ಅಂತೂ ಗ್ಯಾರಂಟಿ ಇರ್ತದೆ. ಯಾಕಂದರೆ ನನ್ನ ಸರ್ನೇಮಲ್ಲೇ ಪವರ್ ಇದ್ಮೇಲೆ ಟೀಮಲ್ಲಿ ಅದು ಪವರ್ ಬಂದೇ ಬರುತ್ತೆ. ಸೊ ಯು ನೀಡ್ ಟು ಬಿ ನಾಟ್ ಓವರ್ ಕಾನ್ಫಿಡೆನ್ಸ್ ಬಟ್ ಗಿವ್ ದ ಸಪೋರ್ಟ್ ಟು ದ ಟೀಮ್ ಅಂತ ಹೇಳಿ. ಸೊ ಚಿಯರ್ ಅಪ್ ಮಾಡೋದು ಆರ್ ಎಲ್ಸ್. ನನಗೆ ಕೂಡ ಆಸೆ, ಯಾಕಂದ್ರೆ ತಂದೆ ಕಬಡ್ಡಿ ಪ್ಲೇಯರ್. ಸೊ ಅಪ್ಪಂಗೆ ಹೀಗೆ ಹೇಳುವಾಗ ಅಪ್ಪ ಹೇಳ್ತೀನಿ ನೋಡಿ ಇದು ರೂಲ್ಸ್ ಇದೆ, ನಿಂಗೆ ಅಕಸ್ಮಾತ್ ಟೈಮ್ ಸಿಕ್ಕಿದ್ರೆ ಹೋಗಿ ಆಟ ಆಡು ಹಾಗೆ. ಬಟ್ ನನಗೆ ಮಂಗಳೂರಲ್ಲಿ ಇರ್ಲಿಕ್ಕೆ ಆಗಲಿಲ್ಲ ಸರ್, ಪ್ರಾಕ್ಟೀಸ್ ಇಲ್ಲ. ಸೊ ಬ್ಯುಸಿ ಶೆಡ್ಯೂಲ್ಸ್ ಆಗಿ ಇಲ್ಲ, ಬಟ್ ಐ ಡೂ ಸಪೋರ್ಟ್ ಮೈ. ಎಷ್ಟು ದಿನ ಪ್ರಾಕ್ಟೀಸ್ ಸಿಕ್ಕಿದಿರಿ? ನಾ ಹೋಗ್ಲೇ ಇಲ್ಲ ಟು ಬಿ ಆನೆಸ್ಟ್, ಇಲ್ಲ. ಬಟ್ ನನಗೆ ಕಾಂಟ್ಯಾಕ್ಟ್, ವಿಡಿಯೋ ಕಾಲಿಂಗ್ ಕಾಂಟ್ಯಾಕ್ಟ್ ಎಲ್ಲ ಆಗ್ತಿತ್ತು. ನಾಳೆ ಹೇಗೆ ಆಗ್ತೀರಾ? ನನ್ಕಿಂತ ಮುಂಚೆ 7 ಜನ ಆಲ್ರೆಡಿ ಸೆಟ್ ಆಗಿದ್ದಾರೆ, ವೆರಿ ಸ್ಟ್ರಾಂಗ್ ಪ್ಲೇಯರ್. ಸೊ ಯು ಆರ್ ಐಕಾನ್ ಪ್ಲೇಯರ್ ಆಗಿರ್ತೀರಿ. ಹಾ ಖಂಡಿತ, ಫುಲ್ ಸಪೋರ್ಟ್ ಮಾಡಿ ಗೊಬ್ಬೆ ಹೊಡಿಲಿಕ್ಕೆ. ಹೌದು ಸರ್, ನನ್ನ ಟೀಮ್ ಅಂತ ಹೇಳಿ. ಹೌದು. ಎಸ್, ಕಬಡ್ಡಿ ನಿಮ್ಮ ಇಷ್ಟದ ಗೇಮ್ ಹೇಗೆ? ಐ ಕ್ಯಾನ್ ಟೆಲ್ ಯು ಥರ್ಡ್ ಫೇವ್ರೆಟ್ ಗೇಮ್. ಯಾಕಂದರೆ ತಂದೆ ಆಲ್ವೇಸ್ ಅದು ಹೇಳ್ತಿರ್ತಾರೆ ಕಬಡ್ಡಿ ಹೀಗೆ ಹಾಗೆ. ಅದು ಒಂದು ಆಟ, ಇಟ್ಸ್ ಲೈಕ್ ಅ ಫಿಸಿಕಲ್ ಆಸ್ ವೆಲ್ ಆಸ್ ಮೆಂಟಲಿ ಕೂಡ ಆಕ್ಟಿವ್ ಆಗಿದ್ದ ಗೇಮ್ ಅದು. ಸೊ 4000 ಇಯರ್ಸ್ ಬ್ಯಾಕ್ ಅಷ್ಟು ಪುರಾಣ ಕಾಲದ ಆಟ ಅದು. ಸೊ ಈಗ ಅದರ ಬಗ್ಗೆ ಡಿಸ್ಕಷನ್ ಮಾಡೋದು ಟಿವಿಯಲ್ಲಿ, ಇಟ್ಸ್ ರಿಯಲಿ ಅ ಗ್ರೇಟ್ ಥಿಂಗ್. ಸೊ ಇನ್ನೂ ಅದು ಆಗ್ತಾ ಇರಲಿ, ಪ್ರತಿ ವರ್ಷ ಮಾಡ್ತಾ ಇರಲಿ ಅಂತ ಆಸೆ ಸರ್. ಹಾಗೂ ನೆಕ್ಸ್ಟ್ ಇಯರ್ ಅಟ್ಲೀಸ್ಟ್ ನಾನಾದರೂ ಆಡಬಹುದು. ನಿಮ್ಮ ಇಷ್ಟದ ಗೇಮ್ ಯಾವುದು? ಬಾಸ್ಕೆಟ್ಬಾಲ್ ಮತ್ತೆ ಖೋಖೋ. ಸೊ ದೀಸ್ ಟು ದ ಫೇವ್ರೇಟ್ ಒನ್. ನನ್ನ ಹೈಸ್ಕೂಲಲ್ಲಿ ಇದು ಆಡ್ತಿದ್ದೆ. ಆಟ ಆಡಿದ್ದು? ಹೌದು ಸರ್, ಬಾಸ್ಕೆಟ್ಬಾಲ್ ಆಡಿ, ಬಾಸ್ಕೆಟ್ಬಾಲ್ ಖೋಖೋ ಎರಡು ಕೂಡ ಆಡಿದ್ದೀರಿ. ಹೌದು. ಎಸ್ ಎಸ್, ಕೂಡ ಇಷ್ಟದ ಗೇಮ್ ಕೂಡ ಹೌದು. ಸೊ ಕಬಡ್ಡಿ ಹೇಗೆ, ಕಬಡ್ಡಿ ಬಗ್ಗೆಗೆ ನಿಮ್ಮ ಒಲವು ಅಂದರೆ ಈಗ ಇಲ್ಲಿ ಆ್ಯಸ್ ಎ ಒಂದು ಸೆಲೆಬ್ರಿಟಿ ಕಬಡ್ಡಿ ಆಗ್ತದೆ, ಸೊ ನೀವು ಇಲ್ಲಿ ಬರಬೇಕಾದ ಅನಿವಾರ್ಯತೆಯಿಂದ ನೀವು ಇಷ್ಟ ನಿಮ್ಗೆ ಗೊತ್ತಾದದ್ದು, ಅಥವಾ ಕಬಡ್ಡಿ ಅಂದರೆ ಅಷ್ಟಕ್ಕಷ್ಟೇ ಟಿವಿಯಲ್ಲಿ ನೋಡಿದ್ದು ಪ್ರೋ ಕಬಡ್ಡಿ ಹೀಗೆ ಹೇಗೆ? ಕಬಡ್ಡಿ ಈಗ ಆಟ ಆಡೋರು ಕೂಡ ಸಮಥಿಂಗ್ ಲೈಕ್ ಆಡಿಯನ್ಸ್ ಕೂಡ ಎಂಜಾಯ್ ಮಾಡುವ ಹಾಗೆ. ಕಬಡ್ಡಿ ಒಬ್ಬರೇ ಆಟ ಆಡುವವರು ಮಾತ್ರ ಎಂಜಾಯ್ ಮಾಡೋದಲ್ಲ, ಈವನ್ ಆಡಿಯನ್ಸ್ ಅವರಿಗೆ ಒಂದು ಎನರ್ಜೆಟಿಕ್ ಬರುವ ಹಾಗೆ ಅದು ಕಾಣುವ ಆಟ ಅದು. ಕಬಡ್ಡಿ ಹುಡುಗಿಯವರು ಆಟ ಆಡೋದಂದ್ರೆ ಒಂದು ಸಮಥಿಂಗ್ ಲೈಕ್ ಅ ಪ್ರೌಡ್ ಫೀಲ್ ಆಗುವಂಥದ್ದು. ಸೊ ಎಕ್ಸ್ಪೆಕ್ಟಿಂಗ್ ಮೋರ್. ಓಕೆ ಓಕೆ. ಸೊ ಅಂತೂ ಕಬಡ್ಡಿ ಅಂತ ಅನ್ನೋದು ಗೊತ್ತಾಗಿದೆ. ಸೊ ಗೊತ್ತಾಗುವಷ್ಟರ ಮಟ್ಟಿಗೆ ನೀವು ಈ ಸತಿ ನೋಡುವ, ನೆಕ್ಸ್ಟ್ ಇಯರ್ ಖಂಡಿತ ಆಡ್ತೀನಿ ಅಂತ ಒಂದು ಭರವಸೆ ಕೊಡ್ತೀರಿ. ಎಸ್ ಕೃಷ್ಣಟ್ರೆ, ಬಹುಶಃ ಇಂಚ ಪದಗಳು ಹೊರ ಕಬಡ್ಡಿ ಇದಾದ ಅನ್ಕೊಂಡ ಚಾಯ ನಾನು ಕಬಡ್ಡಿ ಪೋಣ ಅಂತ ಅದೇ ಪಂಡ ನಮಕ್ ಓಕೆ ಇಂಡಿಯಾದ ಟೀಮ್ ಅವರ ಗೆಂದೊಂದು ಬರ್ತದೆ ಅಪ್ಪ ಒಂತ ಇಂಟ್ರೆಸ್ಟ್ ಇಲ್ಲ ಬರ್ತಾ ಜನಕ್ಕೆ ಬರ್ತದೆ ಆಡ ಓಲ ಮತ್ತೆ ಸಿಟಿ ಲೆವೆಲ್ ಹಳ್ಳಿಡ್ ಮಾತ್ರ ಒಂದು ಗುಂಪು ನಿಂತ ಅವರ ಕಬಡ್ಡಿ ಇಜ್ಜಿ ಬರ್ತಾರೆ ಪರಿಸ್ಥಿತಿ ಬರ್ತದೆ. ಬಹುಶಃ ಓಲ ಪ್ರೋ ಕಬಡ್ಡಿ ಡೆವಲಪ್ ಆಯ್ಬಕ್ಕ ಇತ್ತೆ ಗಲ್ಲಿ ಗಲ್ಲಿಡ ಅವಲವಲು ಕಬಡ್ಡಿದ ಬಗ್ಗೆ ಜಾಸ್ತಿ ಇಂಟ್ರೆಸ್ಟ್ ಬೈದಿಲ್ಲ ಈರ್ ಬನ್ನ ನೂದು ಸರಿ ದಯ ಗೊತ್ತಿಲ್ಲ. ಈ ಕಬಡ್ಡಿ ಅವು ಮಣ್ಣದ ಗೇಮ್, ಹಳ್ಳಿದ ಗೇಮ್, ಫಿಸಿಕಲಿ ಫಿಟ್ ಬೋರ್ಡು ಗೊಬ್ಬನ ಕೈಕಾರಿಗೆ ಬೇನೆ ಹಾಕೊಂಡು ಡ್ಯಾಮೇಜ್ ಹಾಕೊಂಡು ಅವು ಐಕ್ ಆ ಧೈರ್ಯ ಎಲ್ಲ ಬೋರ್ಡು ಡೇರಿಂಗ್ ಬೋರ್ಡು ಡೇರಿಂಗ್ ಇಜ್ಜಿನ ಗೊಬ್ಬರ ಹಾಕಿ ಈ ಪೇಟೆ ದಾಖಲು ಪಂಡ ಒಂಚೂರು ಡೆಲಿಕೇಟ್ ಇಪ್ಪೇರು ಅಕ್ಲಿ ಜಿಮ್ಮಿಗೆ ಬೋದು ಅವು ಆತ ಬಾಡಿದ ಫಿಸಿಕ್ ಮೇಂಟೈನ್ ಮಾಡ್ಬನಿ ಓಲ ಗಾಯ ಇರಬಲ್ಲಿ ಗೀರಿರ ಬಲ್ಲಿ ಎಂಗ್ಲು ಇತ್ತೆಲ್ಲ ಸೆಲೆಬ್ರಿಟಿ ನಕ್ಲೊಟ್ಟಿಗಿತ್ತ ಈ ಜೋಕ್ಲೇನು ಫಸ್ಟ್ ಮ್ಯಾಚ್ ಮಲ್ನಾಗ ಅಕ್ಲು ಅವೇ ಮಲ್ತಾ ಇತ್ತೆ ಫಸ್ಟ್ ಮಡ್ಡ ಎಂಕ್ಲು ಪ್ರಾಕ್ಟೀಸ್ ಮಲ್ತಾ ಅಪ್ಪ ಅಕ್ಲು ಅವೇ ಮಲ್ತಾ ಇತ್ತೆ ಪಂಡ ಒಲ್ಲ ಬೂರುವನ್ನ ಎಂಕ್ಲು ತಾಗುಂಡ ಅವು ಪುರ ಆಯ್ತು ನಕ್ಲಿ ಆ ಪೋಡಿಗೆ ಎತ್ತೀನಿ ಆ ಈರ್ ಪಲ್ಲೇಕಂಡೆ ಎಂಕುಲು ದುಂಬು ಗೊಬ್ಬುನಾಗ ಅವು ಆ ಏರಿಯಾಗೆ ಸೀಮಿತ ಆದಿತ್ತೇನೆ ಕಬಡ್ಡಿ ಅವು ಓಲ್ಲ ಆತಂದಿ ಜನ ಅಪ್ಪಾಗ ಕ್ರಿಕೆಟ್ ಗಲ್ಲಿ ಗಲ್ಲಿ ಕ್ರಿಕೆಟ್ ಬುಡ್ಡ ಬಯ್ಯನಾಗ ಬ್ಯಾಟ್ ಬರ್ತದ ಎಂಕ್ಲ ಕ್ರಿಕೆಟ್ ಗೊಬ್ಬರ ಹೋಗ್ಬೇನಿ ಎಂಕುಲು ಸಂಗೋಡು ಬೊಕ್ಕ ಎಂಕಲ ಕೆಲವು ನೆಟ್ಟು ಮಾತ್ರ ಕಬಡ್ಡಿ ಈಜಿನ ವಾರ್ಷಿಕ ನೆಟ್ಟು ಮಾತ್ರ ಕಬಡ್ಡಿ ಬಂದು ಬೇತವಲ್ಲ ಅವನಿಜ ಈ ಪ್ರೋ ಕಬಡ್ಡಿ ಬತ್ತಿಂದ ಈ ಕಬಡ್ಡಿದ ಚಿತ್ರಣೆ ಬದಲಾಂಡ್ ಅವು ಈಕ್ವಲ್ ಅದು ಕ್ರಿಕೆಟ್ಗೆ ಈಕ್ವಲ್ ಅದು ಐರ್ಲ ಮೀರೊಂದು ಒಂದು ನಿತ್ತೆ ಹಳ್ಳಿಡ್ದು ಬುರ್ದು ಇತ್ತ ಪೇಟದಕ್ಲ ಕಬಡ್ಡಿ ಗೊಬ್ಬಲೆ ಕಾಂಡು ಅವಕ್ಕೆ ಸರಿಯಾದ ಐಟ್ ಬದಲಾವಣೆ ಆಡಿ
ಈ ಮಣ್ಣದ ಗೇಮ್ ಇರ್ದು ಇತ ಶೂಪಾರ್ದು ಗೊಬ್ಬರ ಶುರು ಮಾಡ್ತಾರೆ ಮ್ಯಾಟಿಗೆ ಬರ್ತಂడి ಮೂರ್ನ ಗಾಯ ಆಪುಜಿಂದಾಂಡಿ ಒಂಜಿ ಚೂರು ಟೆಕ್ನಿಕಲಿ ಗೊಬ್ಬೆರ್ನ ಇಂಜುರಿ ದಾಲ ಆಪುಜಿ ಅವು ಒಂಜಿ ಆಕ್ಲೆಗೆ ಆಯ್ಕೆ ಅಡ್ವಾಂಟೇಜ್ ಲ ಬರ್ತಂడి ದುಮ್ಮು ಎಂಕಲ್ ಗೊಬ್ಬನ ಎಂಕಲ ಬರಂಪ್ರದ ಗಂಟೆ ಏಪಲ ಗಾಯನ ಇಲ್ಲಾಡು ಆಯ್ಕೆ ಏಪಲ ಎಣ್ಣೆ ಪೂಜೆ ಒಂದು ಕೊಂಡು ಸುಂದರ ಇತ್ತೀರ ಏಪಲ ಇತ್ತನೆ ಬೇಲೆಗೆ ಪಾರನಾಗ ಆಯ್ಕೆ ಎಂಕಲ್ ಅಂದಿತ್ತೆ ಇತ್ತವು ಅಂಚಿತ್ನ ದಾಲ ಸಿಚುವೇಶನ್ ಇಜ್ಜಿ ಅಂಚಾದಿ ಈ ಕಬಡ್ಡಿಗೆ ಒಂಜಿ ಅಂಚಿತ್ನ ಅವಕಾಶ ಬಂದಾಗ ಇಂಚಿತ್ ಪೂರಕವಾದ ಐಕಿ ಬೋಡ್ತಿನ ಮಾರ್ಪಾಡ್ಲಾಂಡಿ ಅವು ಒಂಜಿ ಬಾರಿ ಮಲ್ಲ ಅಡ್ವಾಂಟೇಜ್ ಇಂದ ಎನ್ನ ಲೆಕ್ಕೊಡಿ ಅನ್ಕೊಂಡು ಬಹುಶಃ ಆ ಒಂಜಿ ಡೆವಲಪ್ಮೆಂಟ್ ಎಂಚಿನ ಉಂಡು ಕಬಡ್ಡಿ ನೀನು ಒಂಜಿ ಮಟ್ಟಿಗೆ ಬಹುಶಃ ನನ್ನ ದುಂಬುದ ನೆಟ್ಲೆ ಈಗ ತೋಜಿ ನಾನು ಒಲಿಂಪಿಕ್ಸ್ ಎಲ್ಲ ಕಬಡ್ಡಿ ಡಿಫೀಟ್ ಮಾಡ್ತಾರೆ ಸಾಧ್ಯ ಒಂದಿನ ಮಟ್ಟಿಗೆ ನಾನು ಡೆವಲಪ್ ಆವು ಕಬಡ್ಡಿ ಆತೇನ್ರಿ ಆತ ಡಿಫೀಟ್ ಮಾಡ್ತಾರೆ ಆಪುಜಿ ನನ್ನ ನ್ಯಾಯ ಪಂಡ ಓಡೆ ಮುಟ್ಟ ಪಂಡ ಈ ಕಬಡ್ಡಿ ಇಂಡಿಯಾದ ಗೇಮ್ ಅಪ್ಪಗ ಹಾಕಿ ಇಂಡಿಯಾದ ಗೇಮ್ ಇರ್ತಂడి ಕಬಡ್ಡಿ ಇಲ್ಲ ಇಂಡಿಯಾದ ಬತ್ತಿನ ಗೇಮ್ ನಮ್ಮ ಏಪ ಹಾಕಿಡ್ ನಮ್ಮ ಚಕ್ರಾಧಿಪತಿ ನಮ್ಮನೆ ಏರ್ಲೈನ್ ಜಾಂಡ್ ಆಂಡ ನಮ್ಮನೆ ಬೇತಾಕ್ಲಿ ಕಲ್ಪ ಕಲ್ಪದಿತ್ತ ನಮ್ಮರ್ದು ಮಿಗ್ಗದ ಬೇತಾಕ್ಲಿ ಬರ್ತೇವೆ ಕಬಡ್ಡಿಲ ಇತ್ತ ಅಂಚನೆ ಮೂರಂದ ರೆಡ್ ಟೀಮ್ ತೀಯರ್ ನಮ್ಮ ಇಂಡಿಯಾ ನಮ್ಮ ಲೇಡೀಸ್ ಟೀಮ್ಲ ಜೆಂಟ್ಸ್ ಟೀಮ್ಲ ನಮ್ಮ ಕಲೆ ಉಂಡ ದಯಪಂಡ ನಮ್ಮಡನ ಇತ್ತಿಂಡಿತ್ ಆ ಟೀಮ್ ಬತ್ತ ಏರ್ ಬತ್ತ ನಮ್ಮ ಮಕ್ಳಿನ ನಮ್ಮನೆ ಕಲ್ಪದು ಪ್ರೋ ಕಬಡ್ಡಿ ಮೂಲೆ ಸ್ಟಾರ್ಟ್ ಮಾಡ್ತೇವೆ ನಮ್ಮಡನೆ ಕಲ್ಪದೆ ಅಕ್ಕಲ್ ಐಡ್ಲ ಟೆಕ್ನಿಕಲ್ ಎಡ್ಡೆ ಗೊಬ್ಬುದು ನಮ್ಮನ್ನ ಮಾಡ್ತಂದು ಬರ್ತೇನೆ ಅಂಚಾದು ಇಂಡಿಯಾಡೇ ಇಜ್ಜಿತ್ತೆ ಕಬಡ್ಡಿ ಆಲ್ ಓವರ್ ನೆಕ್ ಪೋದು ಕಬಡ್ಡಿ ನಾನು ಸದ್ಯ ಹೋಗ್ಯಾರಕ್ಲ ದಾಲ ಮಲ್ಪರೆ ಬೊಕ್ಕ ಕಬಡ್ಡಿಗೆ ಒಂಜಿ ಇಂಚ ಬಂಡ ಎಲ್ಲಿ ಒಂಜಿ ಜಾಗ ಇತ್ತೇನೆ ಇಂಡೋರ್ ಇತ್ತು ನಮ್ಮ ಎಲ್ಲ ಜಾಪಲ ಇಂಡೋರ್ ಸ್ಟೇಡಿಯಂ ಇಂಡೋರ್ ದೊಲೆ ಆಪುಂಡು ನಮ್ಮ ಅಪ್ಪ ಕನ್ನಟ್ಲು ಎನ್ನಿದಿಜ ಕಬಡ್ಡಿಗೆ ಒಂಜಿ ಮೈದಾನ ಬೋರ್ಡು ಐಕ್ ಗ್ರೌಂಡ್ ಬೋರ್ಡು ಸುಣ್ಣ ಪಾಠ ಜನ ಬೋರ್ಡು ಅವು ಪುರ ಐತ ಅಗತ್ಯನೇ ಇಜ್ಜಿ ಮ್ಯಾಟ್ ತಿಕ್ಕಂಡ ಐಕ್ ತಿಕ್ಕ ಅಲ್ಪ ಒಂದು ಮಾಡ್ತಾರೆ ಅಂಚಾದ ನಲ್ಲ ಒಂಜಿ ಹತ್ತು ಪಾತ್ರೆ ಉಂಡು ಇಲ್ಲೇ ಒಂದು ಇಡಪುರತೆ ತಂದು ಕೊಡರು ಕುಡರ ಸ್ವಾಗತ ಕಬಡ್ಡಿ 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 ಕುಡ್ಲಡ್ ಎಲ್ಲೆ ಪಂಡ ಐತಾರದನಿ ಕಾಂಡ್ ಹಿಡಿದು ರಾತ್ರಿ ಬಿಟ್ಟ ಫಾದರ್ ಮುಲ್ಲರ್ಸ್ ಇಂಡೋರ್ ಸ್ಟೇಡಿಯಂ ಸೆಲೆಬ್ರಿಟಿ ಕಬಡ್ಡಿ ನಡಪೆರುಂಡು ಸೆಲೆಬ್ರಿಟಿ ನಕಲು ತುಳು ಕನ್ನಡ ಚಿತ್ರರಂಗದ ಅಂಚನೆ ನಮ್ಮ ಸ್ಟಾರ್ ಕಬಡ್ಡಿ ಪ್ಲೇಯರ್ ನಕಲು ನೆಟ್ಟೊಟ್ಟಿಗೆ ಸೇರೋದು ಲೇರು ಈತನೆಗಳು ಚರ್ಚೆ ಮತ್ತಂತ ಯೂತ್ ಬಂಟ್ಸ್ ಟೀಮ್ದ ಒಟ್ಟಿಗೆ ಯೂತ್ ಬಂಟ್ಸ್ ಪೊಂಜೋಕಲ್ನ ಟೀಮ್ ಅಣಿ ಆತನು ಈತನೆ ಪ್ರಾಕ್ಟೀಸ್ ಮಾಡ್ತದೆ ಎಲ್ಲೆಗೆ ಹಾಕಲು ಗೊಬ್ಬರ ರೆಡಿ ಆಗೊಂದು ರೀತಿ ಎಂಕಲ್ ಒಟ್ಟಿಗೆ ಟೀಮ್ದ ಕ್ಯಾಪ್ಟನ್ ಪಕ್ಕ ಸ್ಟಾರ್ ಪ್ಲೇಯರ್ ಪೂಜಾ ಶೆಟ್ಟಿ ಸೇರಿದ್ದಾರೆ ವೆಲ್ಕಮ್ ಪೂಜಾ ಶೆಟ್ಟಿ ಥ್ಯಾಂಕ್ ಯು ಎಂಚಲರ್ ಸೌಖ್ಯ ರಂಜಲರ್ ಎಸ್ ಫೈನ್ ಸೊ ಬೆಂಗಳೂರು ಕುಡ್ಲ ಶೂಟಿಂಗ್ ಆವೊಂದುಂಡು ಐತೊಟ್ಟಿಗೆ ನಡು ಕಬಡ್ಡಿ ಅದು ಬೆಂಗಳೂರುದು ಕುಡ್ಲ ಸೊ ಕುಡ್ಲಾರ್ದು ಬೆಂಗಳೂರು ಪೋಪಿನ ಒಂಜಿ ಕಬಡ್ಡಿ ಇತ್ತಿಲ್ಲ ಒಂಜಿ ಪಿಚ್ ಇರ್ದು ಬಾಕ ಒಂಜಿ ಪಿಚ್ ಸೊ ಎಂಚ ಪ್ರಾಕ್ಟೀಸ್ ಎಂಚ ಟೈಮ್ ಕೊರಿಯದು ಶೂಟಿಂಗ್ ನಟ್ಟು ಸುರುಕ್ ವನರ್ ಬಂದ ಕಬಡ್ಡಿ ಒಂಜಿ ನ ಫೇವರೇಟ್ ಗೇಮ್ ಯಾನ್ ದುಂಬುಡು ತಿಂಚ ಕಬಡ್ಡಿ ಗೊಬ್ಬೊಂದು ಬಾತಿನಾಲ್ ಸೊ ಕಬಡ್ಡಿ ಪಂದ್ ನನಗ ಈಗ ಐನಾತ್ ಎಂಕ್ ಟೈಮ್ ಮ್ಯಾನೇಜ್ ಮಲ್ಪರೆ ಆ್ಯಂಡ್ ಟ್ರೈ ಮಲ್ತ ಈ ಶೂಟಿಂಗ್ ದ ನಡುಟ್ಲ ಆಕ್ಚುಲಿ ಇನ್ನಿಲೇನ ಶೆಡ್ಯೂಲ್ ಇತ್ತು ಬಟ್ ದಾದನ ಮ್ಯಾನೇಜ್ ಮಲ್ತದ್ದು ಇನ್ನೀಗ ಬ್ರೇಕ್ ಬೋರ್ಡೇ ಬಂದು ಬತ್ತೀನಿ ಬಿಕಾಸ್ ಎಲ್ಲ ಕಾಂಡ್ ಮ್ಯಾಚ್ ಉಂಡು ಆ್ಯಂಡ್ ಒಂದೇ ದುಮ್ಮೊಂಜಿ 4 to 5 days ಏನು ಪ್ರಾಕ್ಟೀಸ್ ಇತ್ತೆ ಐಡ್ದು ಬೊಕ್ಕಿಂಗ್ ನಾಡು ಒಂಚೂರು ಟೈಮ್ ಕೊರ್ರೆ ಆಯ್ಜಿ ಟೀಮ್ ದೊಟ್ಟಿಗೆ ಸೊ ಟೀಮ್ ಬಾರಿ ಎಡ್ಡೆಡ್ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೇರು ಯಾನು ಅಪ್ಡೇಟ್ಸ್ ದೊತ್ತೊಂದು ಇತ್ತ ಟೀಮ್ ದೊಟ್ಟಿಗೆ ಸೊ ಎಡ್ಡೆಡ್ ಸೆಟ್ ಆತನು and strong one of the strong teams in the family ಅಂಚಾತನ್ yes ಸೊ ಇರೆಗೆ ಕಬಡ್ಡಿ ಅಪಗ ಗೊಬ್ಬದಿನಾರಿ ಫೇವರೇಟ್ ಬಟ್ ಮಸ್ತ್ ಸಮಯದ ಒಂಜಿ ಗ್ಯಾಪ್ ಉಂಟು ಸೊ ಪ್ರಾಕ್ಟೀಸ್ ಆನಗ ಎಂಚ ಪ್ರಾಕ್ಟೀಸ್ ಆನಗ ರೀಕಾಲ್ ಆಡೋರ ಓ ಡೆಫಿನೆಟ್ಲಿ ಒಂಚೂರು ಬಂಗ ಅನ್ ಸ್ಟಾರ್ಟಿಂಗ್ ದಾಪಂಡ ಒಂಜಿ ಅಗೇನ್ ಒಂಜಿ ಬೇತನೆ ಟ್ರ್ಯಾಕ್ ಇತ್ತೆ ನಮ್ಮ ಒಂಜಿ ಬೇತನೆ ಫೀಲ್ಡ್ ಇಡಲ್ಲ ಸೊ ಕಬಡ್ಡಿ ಟಚ್ ಪಂಡ ಮಸ್ತ್ ಗ್ಯಾಪ್ ಅಂಡ್ ಬಟ್ ಇನ್ನ ಮಂಡ್ಯಡ್ ಒಂಜಿ ಫೋಕಸ್ ಇತ್ತು ನಾಡಿ ಮಲ್ಪೋಡು ಬಂದು ಇಂಟ್ರೆಸ್ಟ್ ಇತ್ತು ನಾಡಿ ಇಟ್ಸ್ ಆಲ್ ಅಬೌಟ್ ಇಂಟ್ರೆಸ್ಟ್ ಸೊ ನಮ್ಮವೇನು ಓವೇ ಒಂಜಿ ಬಂಗದ ಕೆಲಸ ಆತನ ಮಲ್ಪೋಡು ಬಂದು ಏಮ್ ಎತ್ತು ನಾಡ ಯು ಕ್ಯಾನ್ ಟೇಕ್ ಇಟ್ ಫಾರ್ವರ್ಡ್ ಸೊ ಓಕೆ ಓಕೆ ಮುಲು ಅಂತ ವಾರ್ಮ್ ಅಪ್ ಒಂದು ಮಾತ ಮಂತ್ ಎಂಚ ಕಬಡ್ಡಿ ಡೈರೆಕ್ಟ್ ಗೊಬ್ಬರ ಬಯರ ಈ ಜಪ ಡೈರೆಕ್ಟ್ ಎಂಚ ಗೊಬ್ಬರ ಹೋಗ್ತೀನಿ ವಾರ್ಮ್ ಅಪ್ ಮಲ್ಪಾದರ್ ಕೋಚ್ ರವಿ ಪಂದ್ ಸೊ ಬಾರಿ ಎಡ್ಡೆಡ್ ವಾರ್ಮ್ ಅಪ್ ಮಲ್ಪಾದರ್ ಪ್ರಾಕ್ಟೀಸ್ ಸೆಷನ್ ಪೂರ ಎಡ್ಡೆಡೆ ಇತ್ತುಂಡು ಅಂಚ ಎನ್ನ ಆಯ್ನಾತ್ ಏನ್ ಎಫರ್ಟ್ ಪಾಡ್ದೆ ಇತ್ತಿ ನಡೆ ಮುಟ್ಟ ಸೊ ಐತೆ ನನ್ನೆಲ್ಲ ಮ್ಯಾಚ್ ಉಂಡು ತೂಡ್ದ ಅದಾಪುಂಡ್ ಪಂದ್ ಸೊ ಸೀದಾ ಪೋದು ಕಬಡ್ಡಿ ಗೊಬ್ಬರ ನೆಪಜ ವಾರ್ಮ್ ಅಪ್ ಬೋರ್ಡ್ ಅಂತ ಆಯ್ತವರ ನಿಜಪ್ಪ ನೋ ವೇಜಿ ವಾರ್ಮ್ ಅಪ್ ಬೋರ್ಡ್ ಬಾಡಿ ಫ್ಲೆಕ್ಸಿಬಿಲಿಟಿ ವೆರಡಕ್ಕೆಂಗ ತಂಜಪ್ಪ ಅವರು ನಿಮಗೆ ಹಾಗೆ ಅನಿಸ್ಲಿಲ್ವಾ ಕಬಡ್ಡಿ ಆಟ ಆಡೋದು ಇಲ್ಲ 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 ಹಾಗೆ ಅನಿಸಿಲ್ಲ ಸರ್ ಅನಿಸ್ಲಿಲ್ಲ ಬೇಕು ಅಂತ ಅನಿಸುತ್ತೆ ವಾರ್ಮ್ ಅಪ್ ಇಲ್ಲ ನಥಿಂಗ್ ಲೈಕ್ ದಟ್ ಅವರೆಲ್ಲ ಪ್ರಾಕ್ಟೀಸ್ ಮಾಡ್ತಿದ್ದಾರೆ ಸೊ ಐ ಡೋಂಟ್ ಥಿಂಕ್ ಸೊ ಯು ನೀಡ್ ದ್ಯಾಟ್ ವೆರಿ ಸ್ಟ್ರಿಕ್ಟ್
ವಾರ್ಮ್ ಹೌಸ್ ಅಂತ ಇಲ್ಲ. ಸೊ ಪ್ರಾಕ್ಟೀಸ್ ಎಂಚಾಂಡ್ ಪ್ರಾಕ್ಟೀಸ್ ಎಡ್ಡೆ ಇಡುತ್ತೆ ಮಾತೆರ್ಲ ಪಂಡ ಯಾ ಪಂಡ ಇಂಜ ಪಂಡ ಐತೆ ಆಲ್ರೆಡಿ ಪ್ಲೇಯರ್ಸ್ ನಕುಲು ಲೇರು ಕಬಡ್ಡಿ ಪ್ಲೇಯರ್ ನಕುಲು ಸೊ ನಿಕುಲು ಕಬಡ್ಡಿ ಗೊಬ್ಬಂದಿ ನಕುಲು ಸೊ ಆ ನಡುಟು ಒಂಜಿ ಒಂದು ಎಂಚಾಂಡ್ ನಿಕ್ಲೆ ಕಾಂಬಿನೇಷನ್ ಎಂಚಾಂಡ್ पण इत्त टीम आक्चुअली दुंबुर्ದು ಗೊಬ್ಬು ಒಂದು ಬರ್ತದೆ ಇತ್ತೆಗಲ ಪ್ರೆಸೆಂಟ್ ಡೇ ಮುಟಲ ಮ್ಯಾಚ್ ಬೋದು ಗೊಬ್ಬು ನಕುಲು ಉಲ್ಲೇರು ಸೊ ಅಕ್ಲೆಗ್ ಥ್ರೂ ಔಟ್ ಇಟ್ಸ್ ಲೈಕ್ ಡೈಲಿ ಗೊಬ್ಬು ಒಂದು ಉಪ್ಪು ನಾ ಒಂಜಿ ಇಟ್ಸ್ ಲೈಕ್ ಡೈಲಿ ನಮ್ಮೆಂಚ ವನಸ್ ಮಲ್ಪ ಅಂಚ ನಕುಲು ಪ್ರಾಕ್ಟೀಸ್ ಉಪ್ಪು ನಕುಲು ಐಡಿಂಗಲ್ಲ ಟೀಮ್ ಆಕ್ಚುಲಿ ಐ ಡಿಡ್ ಪ್ಲೇಯರ್ಸ್ ನಕುಲು ಉಲ್ಲೇರು ಆಲ್ ರೌಂಡರ್ಸ್ ಉಲ್ಲೇರು ಆಲ್ಮೋಸ್ಟ್ ಸೊ ಎಡ್ಡೆ ರೀತಿ ನಕುಲು ಎಫರ್ಟ್ ಪಾರ್ದು ಪ್ರಾಕ್ಟೀಸ್ ಸೆಷನ್ ಇಡ್ಲಕುಲು ಆಯ್ನಾ ತಕಲ್ನ ಬೆಸ್ಟ್ ಕೊರೊಂದು ಉಲ್ಲೇರು ಬಂದು ಯಾನ್ ತೂ ಒಂದಿತ್ತೆ ವಾಟ್ ಎವರ್ ಎಂಕ್ ಅಪ್ಡೇಟ್ಸ್ ತಿಕ್ಕಿನ ಪ್ರಕಾರ ಅಂಡ್ ಯಾನ್ ಉಪ್ಪುನಗಲ ತೂಂದಿದ್ರೆ ಸೊ ಟೀಮ್ ಎಡ್ ಎಫರ್ಟ್ ಪಾಡೊಂದುಲ್ಲೆ ಅಂಡ್ ಹಾ ಪ್ಲೇಯರ್ಸ್ ಲ ಬಾರಿ ಎಡ್ಡೆ ನುಲ್ಲೇರು ಬಂದೆಂದೆ ಬಿಕಾಸ್ ಬಾಕಿದ ಟೀಮ್ ನಮಕ್ ಡಿಗ್ರೇಡ್ ಮಲ್ಪರೆ ಅಪ್ಪಜಿ ಮಾತೆರ್ಲ ಭಿನ್ನ ಆವಡು ಒಂದೇ ಅಪ್ಪೇರು ಎಸ್ ಎಸ್ ಒಬ್ಬ ಕೇನು ಯಾನಿರ ಒಬ್ಬ ಟೀಮ್ ಇನ್ಚಾರ್ಜ್ ಬಂದು ಕೃಷ್ಣೇಟ್ರೆ ಬಂಟ್ಸ್ ಯೂತ್ ಬಂಟ್ಸ್ ಇಂಚಿನ ಆಕ್ಚುಲಿ ವೈಕ್ ಬೋರ್ಡ್ ನಿಕಲು ಬಂತೀನಿ ಆಸ್ ಎ ಸ್ಪೋರ್ಟ್ಸ್ ತೂದೆ ಮಂತದಿನ ಆಕ್ಚುಲಿ ಎಂಕ್ಲು ಜವನೇರು ಅಂತ ಜನ ಸೇರೊಂದು ಎಂಕ್ಲು ಸಮಾಜಗೋಸ್ಕರ ದಾನ ಮಲ್ಪೊಡು ಅಂಚ ಸೇರೊಂದು ಎಂಕ್ಲು ಐತ ಬಗ್ಗೆ ಡಿಸ್ಕಸ್ ಮಲ್ತೊಂದಿತ್ತ ಎಂಕ್ಲು ನಾತೆಗೆ ಎಲ್ಲೆಲ್ಲ ಬೇಲೆ ಮಲ್ತೊಂದಿತ್ತ ಅವಾಗ ಆಕ್ಚುಲಿ ಏನಾನು ಈತೊಂಜಿಂದ ಮಲ್ತ ಆಕ್ಟಿವ್ ಮಲ್ತೀನಿ ಎನ್ನಬ ಸದಾನಂದ ಶೆಟ್ಟಿ ಆರೇನ ಗೊತ್ತಿಪ್ಪ ಆರು ಆಡು ಮುಟ್ಟದ ಸೊಪ್ಪಿಲ್ಲ ಬನ್ನೆಕ ಆರು ಮೂಲು ಓಮಾತ ಸ್ಪೋರ್ಟ್ಸ್ ಉಂಡ ಐತ ಪಿಲ್ಲರ್ ಆರೆ ಇತ್ತೆಲ್ಲ ಆರ ಅವೇನು ಪೂರ ಜೀವಂತ ಉಂಡುಂದಿತ್ತಿನ ಆರೆ ಕಬಡ್ಡಿ ಅಮೇಚೂರ್ ಕಬಡ್ಡಿ ಆದಿಪ್ಪು ಲಗೋರಿ ಆದಿಪ್ಪು ಅತ್ತಿಂದ ಓ ಕರಾಟೆ ಆದಿಪ್ಪು ಓವೇ ಒಂಜಿಲ್ಲ ಈಗ ಓವೇ ಪೋಲೆ ಬ್ಯಾಡ್ಮಿಂಟನ್ ಓವೇ ಪೋಲೆ ಅಲ್ಪ ಸದಾನ ಶೆಟ್ಟಿನ ಮೇಲ್ಗ ಯಾರನ್ನ ಕೈಗಿಂದು ಅಂಚ ಯಾನ್ ಆರ್ನೊಟ್ಟಿಗೆ ಇಪ್ಪುನಾಗ ಕೆಲವಾರು ಸಂಘಟನೆ ಎಂಕ್ ಯಾರು ಇಂದು ಮಲ್ತೇರಿ ನೇತೃತ್ವ ಕೂತಿರು ನಿನ್ನ ನಡಪು ಪಂಡ ಆಯ್ತ ಪಿರಾವದ ಬೇಲೆ ಅನ್ ಮಲ್ತ ಇತ್ತೆ ಅಂಚ ಅದು ಎಂಕೊಂಚ ಧೈರ್ಯ ಇತ್ತೇನೆ ಕೆಲವು ವಿಷಯಗಳು ದುಂಬು ಪೋಲಿ ಇಂಚ ಮಲ್ತೇನೆ ಇಂಚ ಆಪುಂಡು ಬಂದಿನ ಆರ್ನ ಗೈಡ್ ಲೈನ್ಸ್ ಇತ್ತು ಆರ್ನ ಸಲಹೆಲಿತ್ತ ಎನ್ನ ಒಲಾನ ತತ್ತಿನ ಸಲಹೆ ಕೊರೊಂದಿತ್ತೇವೆ ಅಂಚ ಜವನಿರ್ನ ಪೂರ ಒಂಜಿ ಒಗ್ಗಟ್ಟಾದ ಎಲ್ಲೆಲ್ಲಿಯ ಕೆಲವು ಸಮಾಜ ನಮಕ್ ಎದುರು ಸರಾವಂಚಿನ ಕೆಲವು ಸಮಾಜದ ಘಟನೆಲಾಂಡು ಆ ಟೈಮುಡು ನಮ್ಮ ಜವನಿರ್ ಬರ ಸೇರಿದ ಬಂಡೇರು ನಮ್ಮ ದಿಕ್ಕದಾದ ಸೊಲ್ಯೂಷನ್ ಮಾಡ್ಕೊಡು ಅಪಗಂಡ ಏನ್ ಪಂಡೆ ನಮ್ಮ 2-3 ಜನ ಪೋದುಕೊಂಡು ನಾವು ಆಪುಜಿ ಬೇಲೆ ಯಾಕೆ ನಮ್ಮ ಹಿರಿಯ ಕಲ್ಡ ಆಯ್ತ ಕೇನ್ಗ ಪಾತೇರಿ ಕಾನ್ ಅಂಚ ಅವೇ ಮೇಡ ಸದಾನ ಶೆಟ್ಟಿ ಬುಕ್ ಬಾಕಿ ತಕ್ಲ ಬರ ಕೇನ ಪಂಡಿರಿ ನಿಕ್ಲು ಒವೇ ಒಂಜಿ ಬೇಲೆ ಮಲ್ಪನ ಐಕೊಂದು ಚೌಕಟ್ಟು ಬೋಡು ಐಟ್ ಜಾತಿದ ಪುದರ್ ದಿಯರ್ನಲ್ಲ ಮಾತಾ ಜಾತಿ ತಕ್ಲ ಒಟ್ಟುಲೆ ತಂದು ಬೋಡು ಯಾನ್ ಮಲ್ದಿನ ಅವೇ ಬೇಲೆ ಇತ್ನೇಟ ಆರು ವಾ ಜಾತಿ ದಾಖಲೆ ಮಲ್ತೀರಿ ಮಾತಾ ಜಾತಿ ದಾಖಲೆ ಅರ್ಧ ಮಲ್ತೀರಿ ಆರು ನಮ್ಮ ಮಾತೃ ಸಂಘದ ಅಧ್ಯಕ್ಷ ಆದಿಪುನಗಳು ಅಂಚನೆ ಮಾತಾ ಜಾತಿ ದಾಖಲೆ ಒಟ್ಟುಗೂಡಿಸದಿರಿ ಅಂಚ ಅವೇ ಆರ್ನ ಮಾರ್ಗದರ್ಶನ ನೋಡಿ ಎಂಕ್ಲು ಪಂಡ ಮಾತಾ ಜಾತಿ ದಾಖಲೆ ಒಂದು ಮಲ್ತು ಬಂಟ್ರ ಯೂತ್ ಬನ್ಸ್ ಎಂಕ್ಲು ಟೀಮ್ ಕಟ್ಟಿದ್ ಸುರೂತ್ ಒಂಜಿ ಪ್ರೋಗ್ರಾಮ್ ಇಂಟರ್ನ್ಯಾಷನಲ್ ಬನ್ಸ್ ಪಂಡ ಬನ್ಸಿಗೆ ಒಂಜಿ ಮಲ್ಪುಗನಲ್ಲಿ ಆ ಒಂದು ಇಂಟರ್ನ್ಯಾಷನಲ್ ಬನ್ಸ್ ಪ್ರೋ ಕಬಡ್ಡಿ ಮಲ್ತ ಐದು ಬುಕ್ಕ ಎಲ್ಲೆಲ್ಲಿ ಕಾರ್ಯಕ್ರಮ ಮಲ್ತೊಂದಲ್ಲ ಎಂಕ್ಲು ಲೈಕ್ ಪ್ರಚಾರಕ್ಕೆ ಪೋನಿಂಚ ಮಲ್ತೊಂದಿಂಚ ಇಂಚಿ ಪಾತ್ರನಾಗ ಈ ಸಡನ್ ನೆತ್ತ ಪ್ರೋಗ್ರಾಮ್ ದಸರಾದ ಟೈಮ್ ದಸರಾದ ಟೈಮ್ ನಮ್ಮ ದಾದಾಲ ಒಂಜಿ ಪ್ರೋಗ್ರಾಮ್ ಮಲ್ಪುಗ ಅಂದ್ ಅಪ್ಪಾಗ ಏನ್ಪಂಟೆ ನಮ್ಮ ದಸರಾದ ಟೈಮ್ ಪ್ರೋಗ್ರಾಮ್ ಮಲ್ತದ ನಮ್ಮ ಅಂಚ ಖರ್ಚು ಮಲ್ನಿ ಬೇರೆ ತೂಕ ಪನ್ನಾಗ ಸೆಲೆಬ್ರಿಟಿ ಕಬಡ್ಡಿದ ಬರ್ತೇನೆ ಜವನೇರ್ ಪಂಡಿರ ನೆಟ್ ದಾದಲ್ಲ ನಾವು ಪಾರ್ಟಿಸಿಪೇಟ್ ಮಲ್ಪು ಅಪ್ಪಾಗ ಟೀಮ್ ದ ಯೋಚನೆ ಬರ್ತೇನೆ ಸುದೇಶ್ ಅನ್ನೇ ಪಂಡಿರ ಟೀಮ್ ಗೆತ್ತೊನ್ಗಂದು ಸುಖೇಶ್ ಅನ್ನೇ ಪಂಡಿರ ಅಂಚ ಗ್ರೂಪ್ ಪೂರ ಡಿಸ್ಕಷನ್ ಆಗಿ ನಿಶಾನ್ ಇರ್ತಾರೆ ವಿನೂತ್ ಇರ್ತಾರೆ ಅಕ್ಕ ಪೂರ ಪಂಡಿರ ನಮ್ಮ ಟೀಮ್ ಗೆತ್ತೊನ್ಗ ಕಿಶಾನ್ ಅನ್ನೇ ಪಂಡಿರ ಗೆತ್ತೊನ್ನೆ ದಾಲ ಪಾತೇರನೆ ಟೀಮ್ ಗೆತ್ತೊನ್ಗ ದಾದಾಪ ನಮ್ಮ ತೂಕ ಟೀಮ್ ಮಾತ್ರ ಸೆಲೆಕ್ಟ್ ಆದ ಕರೆಕ್ಟ್ ಇದು ಮಾಡಲಿ ಅಂಚ ಅವೇ ಟೈಮ್ ರತನ್ ನಡಪುರ ಪಾತಿರ್ಲಿ ಟೀಮ್ ದೊಂದು ಸೆಟ್ ಆಡಿ ಬಿಡ್ಡಿಂಗ್ ಕರೆಕ್ಟ್ ಅಂತ ಆ ಟೈಮ್ ಎಡ್ಡೆ ಟೀಮ್ ತಿಕ್ಕಂಡಿ ಎಂಗ್ಲೆಗೆ ಪುಣ್ಯಗೂ ಪೂಜಾ ಕ್ಯಾಪ್ಟನ್ ಆದ ದಿಕ್ಕೇರಿ ಅವೇ ನೆಟ್ ನಿಕುಲ್ ಆಕ್ಚುಲಿ ನಿರೀಕ್ಷೆ ಮತ್ತಿತ್ತರ ಪೂಜಾ ತಿಕ್ಕೋಡು ಬಂದದ್ದು ಇಜ್ಜಿ ನಿರೀಕ್ಷೆದಲ್ಲ ನಾವು ಬೈ ಅಚಾನಕ್ ಎಂಗ್ಲೆಗೆ ಆಯ್ತಾ ಅವು 2-3 ಸ್ಟಾರ್ ಐಕಾನ್ ಪ್ಲೇಯರ್ ನಕ್ಲೇನ್ ಬೊಕ್ಕ ಸೆಲೆಬ್ರಿಟಿ ನಕ್ಲೇನ್ ಅಕ್ಲೆ ಆಲ್ರೆಡಿ ಮಲ್ತಿರ್ತೇವೆ ಅವು ಎಂಕ್ಲಿಗೆ ಆಕಲ್ನ ನೆಟ್ ದಿಕ್ಕೇನಿ ಬಿಡ್ಡಿಂಗ್ ದಿಕ್ಕೇನಿ ಐಟ್ದಾಲ್ ಆಕ್ಲೆಗೆ ದಿಚ್ಚಾನ ಬಾಕಿದನ ಎಂಕ್ಲು ಬಿಡ್ ಮಲ್ತ ಎಂಕ್ಲು ದಿತ್ತೀನಿ ಅವು ಅಲ್ಪ ಓಪನ್ ಬಿಡ್ಡಿಂಗ್ ಆಗಿ ಅಂಚಾದ ಪೂಜಾನ ಎಂಕ್ಲೆಗೆ ನಿರೀಕ್ಷೆ ಜಾನಿ ಪೂಜಾನ ಎಂಕ್ಲು ಕ್ಯಾಪ್ಟನ್ ಆದ ಗೆತ್ತೊಂದಿ ಬುಕ್ ಅಲ್ಲ ಬತ್ತಿ ಬುಕ್ ಅಲ್ಲ ಅವಳೊಂಜಿ ಕೊಡೊಂಜಿ ಕೋಯಿನ್ಸಿಡೆಂಟ್ ಕುಬ್ರಾ ದಿಕ್ಕೇನಿ ಕುಬ್ರಾ ಸ್ಟಾರ್ ಪ್ಲೇಯರ್ ಎಂಕ್ಲ ಐಕಾನ್ ಪ್ಲೇಯರ್ ಕುಬ್ರಲ ಪೂಜಲ ಒಂಜೇ ನೆಟ್ ಕಲ್ದಿನ ಆಕ್ಲಿಗೆ ಅವಳ ಒಂಜೇ ಆರೆಗೆ ಆಕ್ಲೆಗೆ ಕೋಚ್ ಲ ಒಂಜೆ ಯಶವಂತ್ ಮಾಡೆ ಕಬಡ್ಡಿ BM ಸ್ಕೂಲ್ ಉಡು ಪೂಜಲ ಸ್ಟೂಡೆಂಟ್ ಕುಬ್ರಲ ಅವಳೇ ಕಲ್ದಿನಿ 2 ಜನಕ್ಲ ಕೋಚ್ ಹೊಡಿ ಎತ್ತೀನಿ ಯಶವಂತ್ ಮಾಡಿರು ಅಂಚ ಯಾನು ಯಶವಂತ್ ಮಾಡಿರ ಕೇಂಡೆ ಎಂಚ ಪೂಜಾ ಗೊಬ್ಬರ ಅಂತ ಪೂಜೆ ಎನ್ನ ಸ್ಟೂಡೆಂಟ್ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಒಂಚೂರು ವಾರ್ಮ್ ಅಪ್ ಮಲ್ತಲೆ ಕರೆಕ್ಟ್ ಮಲ್ಬಾರ್ದು ಮತ್ತೆ ಸಮಯ ಅಂಡಿ ಗೊಬ್ಬ ಹೊಲಿ ಮಂಡ್ರಿ ಅಂಚೆ ತೂನ ಕಾರಣ ವಾರ್ಮ್ ಅಪ್ ನೆಟ್ಟು ರವಿ ನಡ ಎಂಗ್ಲ ಕೋಚ್ ಪಾತೇನೆ ಅಂಡಿರು ಪೂಜನ್ ಎಂಗ್ಲು ಸೆಟ್ ಮಾಡೋದು ಪಂಡ ಆರಿಗೆ ವಾರ್ಮ್ ಅಪ್ ಆತಂದ್ರೆ ಆರೆ ಗೊಬ್ಬನ ನೆಟ್ಟು ಉಳ್ಳಿರು ಟಚ್ ಉಳ್ಳಿರು ಅದು ತೊಂದರೆ ಅಜ್ಜಿ ಆರ್ನ ಶೂಟಿಂಗ್ ದ ಬಿಸಿ ಶೆಡ್ಯೂಲ್ ನಮ್ಮ ತೊಂದರೆ ಅಜ್ಜಿ ಆರಿಗೆ ಮಲ್ತಿನ ನೆಕ್ಸ್ಟ್ ಎಲ್ಲ ಬತ್ತು ಗೊಬ್ಬಾಗ
ಅಂಚ ಎಂಗ್ಲ ಒಂಜಿ ಬಾರಿ ಎಂದು ದಿಕ್ಕನೆ ಅಂಚ ಅಂದಿತ್ತ ನನಾತ್ ಯೂತ್ ಬಂದ್ಸರಿ ಕೆಲವಾರು ಪ್ರೋಗ್ರಾಮ್ ಎಂಗ್ಲನ್ನ ದುಂಬುಗೊಂದು ಮಲ್ತಂದಿಲ್ಲ ಹಿರಿಯಕಲ ಮಾರ್ಗದರ್ಶನೋಡು ಮಾತ ಸಮಾಜದ ಮಾತ ಐಟು ಜಾತ್ರೆ ದಾಲ ಅಂದಿಚ್ಚು ಮಾತ ಸಮಾಜದ ಮಾತ್ರ ಒಟ್ಟು ಮಲ್ತಂದು ಸಮಾಜಮುಖಿ ಕೆಲಸಕ್ಕೆ ಎಂಕ್ಲು ಈ ಯೂತ್ ಬಂಟನೆ ಸ್ಥಾಪನೆ ಮಾಡ್ತಾರೆ. ತನುಜಾ ನೀವು ಆಡ್ಬೋದು, ಯಾಕಂದ್ರೆ ನೋಡಿ ಪೂಜಾ ಅವರು ಬಹಳ ಸಣ್ಣದಿಂದ ಆಟ ಆಡ್ತಾ ಇದ್ರು, ಹಾಗಾಗಿ ತೊಂದರೆ ಇಲ್ಲ, ನೀವು ನಡುವಲ್ಲಿ ನಿಂತರೆ ಆಯ್ತು, ಮಿಡ್ಲಲ್ಲಿ ಸೇಫ್ಟಿಗೆ ಅವ್ರು ಇರ್ತಾರೆ. ಖಂಡಿತ ಒಂದು ಮ್ಯಾಚ್ ಅಲ್ಲಿ ಆಡೋದಕ್ಕೆ ಪ್ರಯತ್ನ ಮಾಡಿ ಅಲ್ವಾ? ಹೇಗೆ ಅನಿಸ್ತದೆ ಆಡೋಣ ಅಂತ ಅನಿಸ್ತದೆ ಹೇಗೆ? Yes sir, if she can then even I can. If all the girls can even I can. So ಕಾನ್ಫಿಡೆನ್ಸ್ ಬೇಕು ಅಲ್ವಾ? ಕಬಡ್ಡಿ ಇಂಚಿನ ಇಂಪಾರ್ಟೆಂಟ್ ಪೂಜಾ. ಕಾನ್ಫಿಡೆನ್ಸ್, ಫೋಕಸ್, ಏಮ್ ಬೇಸಿಕಲಿ. ಈಗ ಎಲ್ಲಿ ಎಡು ಪನ್ನೋಡು ಬಂದ ഞാനൊഞ്ചി റൈറ്റ് പോകുന്നില്ല ടാക്കിൾ മൽപോಡು പന്തിത്തുന്നുണ്ട് ആ ഏം ദാദുണ്ട് തുലി ദാറ്റ് ഈസ് ಇಂಪಾರ್ಟೆಂಟ್. నేను ఇంచ మలపడం ఇస్తున్నాడా? ఎస్ ఓకే. ఏం కొంచెం కాన్ఫిడెన్స్ దాయి కొన్ని ಬೇಸಿಕಲಿ ಓವರ್ ಬೇಲೆ ಮಲ್ಪುಂದಾಂಡಲ್ಲ, ದಟ್ಸ್ ಒನ್ ಇಂಪಾರ್ಟೆಂಟ್ ಥಿಂಗ್. ಇರೆಗ್ ಇರ್ನಮಿತ್ ನಂಬಿಕೆ ಇಜ್ಜಿನಾಂಡೆ ಅನ್ ಮಲ್ಪ ಪನ್ಪಿನ ಒಂಜಿ ತರಿಟ್ ಇತ್ತನಾಂಡೆ ಇರ ಗುರಿನ್ ಎಷ್ಟು ಮಾತ ಗೇಮ್ಗಳ ಮಾತೆಕ್ಲ ಕಾನ್ಫಿಡೆನ್ಸ್ ಇಸ್ ವೆರಿ ಇಂಪಾರ್ಟೆಂಟ್. ಮಾತೆ ಇಂಪಾರ್ಟೆಂಟ್ ನಾಟ್ ಓನ್ಲಿ ಕಬಡ್ಡಿ. ಯಾ ದಟ್ಸ್ ಒನ್ ಮಲ್ಲ ಒಂತೆ ಥಿಂಕ್ ಮಲ್ಪಲ ಯಾರೊಂಜಿ ಟೈಮ್ ಕೊರ್ಪ ಇರು ಈಡೆ ಪೊರ್ತು ದೆತ್ತೋನ್ಗ ಈಡೆ ಪೊರ್ತು ದೆತ್ತೊಂದು ಬಕ ಕುಡಾರ ಪರ್ಪ ಕೂಡ ಸ್ವಾಗತ. ಕಬಡ್ಡಿ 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 ಸೆಲೆಬ್ರಿಟಿ ಕಬಡ್ಡಿ ಎಲ್ಲ ಐತಾರದಾನಿ ಕಾಂಡಿಡ್ದು ರಾತ್ರಿ ಮುಟ್ಟ ಫಾದರ್ ಮುಲ್ಲರ್ಸ್ ಇಂಡೋರ್ ಸ್ಟೇಡಿಯಂ ನಡಪೆರಡು ಸೆಲೆಬ್ರಿಟಿ ಕಬಡ್ಡಿ ತುಳು ಕನ್ನಡ ಚಿತ್ರರಂಗ ಐದು ಒಟ್ಟಿಗೆ ನಮ್ಮ ಸ್ಟಾರ್ ಕಬಡ್ಡಿ ಪ್ಲೇಯರ್ನ ಪುಲ್ಲ ಉಪೇರು ಇನಿ ನಮ್ಮ ಒಟ್ಟಿಗೆ ಪುಂಜೋಕಲ್ನ ಟೀಮ್ ಉಂಡು ಯೂತ್ ಬಂಟ್ಸ್ ಟೀಮ್ ಎಲ್ಲ ನಿಕುಲಕಲ ಗೊಬ್ಬುಲ ತುಯರುಲ್ಲರ್. ಎಸ್ ಕೃಷ್ಣ ಕಬಡ್ಡಿ ವೆರಿ ಇಂಪಾರ್ಟೆಂಟ್. ಕಬಡ್ಡಿ ದಾದ ಇಂಪಾರ್ಟೆಂಟ್ ಅಂತ ಮಲ್ಪರು. ಕಬಡ್ಡಿ ನಂಗೆ ತಾಳ್ಮೆ ಮುಖ್ಯ. ಇರೆಗ್ ತಾಳ್ಮೆ ಒಂಚೂರು ತತ್ತುಂಡ ಇಡೀ ಟೀಮು ಅಡೆ ಸರ್ವನಾಶ ಅವರ ದಾಲಂದಿಚ್ಚು ಏತ್ ತಾಳ್ಮೆಡು ಏಕಾಗ್ರತೆ ಏತ್ ತಾಳ್ಮೆಡ ಗೊಬ್ಬಿ ಆಗ ಟೀಮ್ ಸರ್ವೈವ್ ಮಲ್ಪದು ಬೊಕ್ಕ ಆ ಟೈಮ್ ತೂದು ಗೊಬ್ಬಡೆ ಆ ಟೈಮ್ ಎಂಚ ಏನ ಪ್ಲೇ ಇಪ್ಪುಂಡ ಐತಮಿತ್ತು ರೈಡರ್ ಅನ್ಲ ಎನಿ ಟೈಮ್ ಪಾಯಿಂಟ್ ಗತ್ತ ನೆಕ್ತಿಯರಚ್ಚಿ ಟೀಮ್ ದ ಪೊಸಿಷನ್ ತೂ ಒಂದ ರೈಡಿಂಗ್ ಮಲ್ಪೋಡು ಪೊಸಿಷನ್ ತೂ ಒಂದು ಕ್ಯಾಚ್ ಮಲ್ಪೋಡು ಒಂಜಿ ಕ್ಯಾಚರ್ಲ ತತ್ತದ ಒಂಜಿ ಕ್ಯಾಚ್ ಮಲ್ತೆಂಡ ಐಟ್ ಎರಡು ಮೂಜಿ ಪಾಯಿಂಟ್ ಲೂಸ್ ಆಪಿನ ಚಾನ್ಸ್ ఉంది ಅಂಡ್ ಅಲ್ಪ ಮ್ಯಾಚ್ ಟರ್ನ್ ಆಪಿನ ಚಾನ್ಸ್ ఉంది. ಯಾಕೆ ತಾಳ್ಮೆಲ್ಲ ಏಕಾಗ್ರತೆ ಇಜ್ಜಿಂದ ಭಾರಿ ಭಂಗ ಕಬಡ್ಡಿ ಇಡೀ ಟೀಮ್ ದ ಚಿತ್ರಣ ಬದಲಾಪು ಅಂಡ ಮ್ಯಾಚ್ ವಿನ್ನಿಂಗ್ ದನೇ ಚೇಂಜ್ ಆಪ್ ಫಿಸಿಕಲಿ ಆಲ್ರೆಡಿ ಫಿಸಿಕ್ ಫಿಟ್ ಇಜ್ಜಂದ ಕಬಡ್ಡಿ ಗೊಬ್ಬರನೇ ಅಂತ ಇದಾಗ ಇತ್ತದ ಈ ಮ್ಯಾಟದ ದೆಟ್ಟಂತೂ ಈರ್ನ 2 ನಿಮಿಷ ಇತ್ತು ಕೆಲವು ಸೆಲೆಬ್ರಿಟಿ ನಕ್ಲಿನ ತೂತಾರೆ ಆಲ್ರೆಡಿ ತೂತೆ ಮ್ಯಾಟ್ ಬಕ್ಕ ಮಡ್ಡದ ದಾದ ಡಿಫರೆನ್ಸ್ ಇರ್ತದೆ. ಇದಾಗ ಮಡ್ಡು ಪಂಡ ಇರೇಗ ಕಾರ್ ಇರ್ ಎಂಚಲ ಜಾರು ಎಂಚಲ ಅಂದು ಆಪನ ಟ್ವಿಸ್ಟ್ ಅವನ್ ಪುರ ದಾಲ ಅಂದು ಮ್ಯಾಟ್ ಇಡ್ದಾದ ಆಪನ ಪಂಡ ಇರ್ ಒಂಚೂರು ಕ್ಯಾಚ್ ಮಲ್ನಾಗ ಬಾಡಿ ಟರ್ನ್ ಆನಾಗ ಅವು ಅಲ್ಪನೆ ಆಂಕ್ಲೆ ಅಲ್ಪನೆ ಟ್ವಿಸ್ಟ್ ಆಪನ ಇರೇಗ ಐಕ ದಾಲ ಅಂದು ಹೆಚ್ಚು ಮಡ್ಡು ಪುರ ಇರೇಗ ಐಕ ಮಣ್ಣದ ಗೇಮ್ ನಮ್ಮ ಮಣ್ಣದ ಪುಟ್ಟದ ಬಲತನಕ್ಲೆ ನಮಗೆ ದಾಲ ಅಂದು ಆಪಜಿ ಐಕ್ ಬಂದ ನಮ್ಮ ಇತ್ತದ ಆಧುನಿಕ ಏತೇ ಸೌಕರ್ಯ ಬರ್ತನೆ ಐಟ್ ನಮ್ಮ ಐಕ್ ಬೋಡದೆ ಸೆಟ್ ಅವನ ಹೊರತು ಮಣ್ಣಿಗೆ ನಮ್ಮ ಎಂಚಲ ಸೆಟ್ ಆಪ. ಸೊ ಒಂದು ದಾದ ಪಂಡ ನಮ್ಮ ಮಣ್ಣನ್ನು ಬುಡ್ದು ಪೋಂದಿಲ್ಲ ಅಂತ ಮಣ್ಣನ್ನು ಬುಡ್ದು ಪೋಂದಿಲ್ಲ ಅಂದ್ರೆ ಅವೇ ಪೋಂದ್ ಇತ್ತಿನ ನಮಕ್ ದಾದ ಪ್ರಾಬ್ಲಮ್ ಇಲ್ಲ ಇಡ್ತಾ ಒಂದು ಕರೆಕ್ಟ್. ನಾನು ಒಂತ ಸಮಯದ ಮಣ್ಣಿಗೆ ನೆಕ್ ಇಂಚಿನ ಮ್ಯಾಟಿಗೆ ನಮ್ಮ ಸೆಟ್ ಆದ ಪಪ್ಪ ಸೆಟ್ ಆದ 5 ಪಕ್ಕ ಮಣ್ಣಿಗೆ ಆಪುಜ ಮಣ್ಣಿಗೆ ನಮ್ಮ ಆಪುಜ ಮಣ್ಣಿಗೆ ಗ್ಯಾರಂಟಿ ಆಪುಜ ಕರೆಕ್ಟ್ ಇರ್ ಮ್ಯಾಟ್ ಇಡು ಗೊಬ್ಬನಾಗ ಮಣ್ಣದ ಗೊಬ್ಬರನೇ ಆಪುಜ. ಓಕೆ ಪೂಜಾ ಯಾನ್ ಎಕಡೆ ಕೇಂಡಿನಿ ಅಂತ ಕೂಡ ಅಂತೆ ಕಂಟಿನ್ಯೂ ಮನ್ಪೆ. ಎಸ್ ಕಾನ್ಫಿಡೆನ್ಸ್ ಮಂಡಾರು ಏಮ್ ಇಂಪಾರ್ಟೆಂಟ್ ಅಂತ ಮಂಡಾರು ಮಾತ್ರೆಲ್ಲ ಒಂದು ಕೇಂದೇನು 7 ಜನ ಮಾತ ಔಟ್ ಆಪರಿಂದ ಎನ್ನಿರಿ ಈರು ಒರ್ತಿ ಉಳ್ಳಾರು ಸ್ವಲ್ಪ ಒಂಜಿ ಮಲ್ಲ ಈರಡ್ದು ಮಸ್ತ್ ತೋರದ ಮಲ್ಲ ದುನ್ನದ ಆರು ಒಂಜಿ ಬೈದೇರು ಇರ್ನ ಎದುರು ಉಂತುದೇರು ಕಬಡ್ಡಿ ಕಬಡ್ಡಿ ಪನಂದುಲ್ಲೇರು. ಸೊ ಇತ್ತೆ ಇರ್ನ ದಾದ ಕೃಷ್ಣನ ಪನ್ಲಕನೆ ಫಸ್ಟ್ ಫೋಕಸ್ ಐಡ್ ಬೊಕ್ಕ ಇರ್ ಗೇಮ್ ಗುಪ್ಪುನ ಡೆಡಿಕೇಶನ್ ಇರೆ ಗಲ್ಪ ದಾದ ಬೋರ್ಡು ಇತ್ತ ಆಬ್ವಿಯಸ್ಲಿ ಇರೆ ಸೀನ್ ಒಂಜಿ ಎಕ್ಸ್ಪ್ಲೇನ್ ಮಲ್ತಾರಂದ್ ಎಂಕ ಆ ಸೀನ್ ದು ಲೈವ್ ಇತ್ತೆ ಪೋರ ಆಪುಜಿ ಪರ್ಟಿಕ್ಯುಲರ್ಲಿ ಬಿಕಾಸ್ ವಿ ಆರ್ ನಾಟ್ ಇನ್ ದಟ್ ಸಿಚುವೇಶನ್. ಬಟ್ ಸೊ ಆ ಮೊಮೆಂಟ್ಗೆ ನಮ್ಮ ಫೋಕಸ್ ಬೋರ್ಡ್ ನಮಗ್ ದಾದ ಬೋರ್ಡು ಸೊ ಅವೇನ್ ಫಸ್ಟ್ ನಮಗ್ ತೆರೆಯೊಂಡ ಮೇ ಬಿ ವಿ ವಿಲ್ ಇತ್ತ ಆಪುಂಡು ಪನ್ಪಿನ ಐ ಕೆನಾಟ್ ಸೇ 100%.
ಎಂಕ್ ಆಪುಂಡು ಯಾನ್ ಮಲ್ಪೊಲಿ ಪಂದೆ ಬಟ್ ಯು ಹ್ಯಾವ್ ಟು ಟೇಕ್ ಚಾನ್ಸಸ್ ಅಪ್ಪಗ ಇಟ್ಸ್ ನಾಟ್ ಲೈಕ್ ಆ ರೈಡರ್ ಬತ್ತಿನ ಸ್ಟ್ರಾಂಗ್ ಲಾದು ಪೇರ್ ವೀಕ್ ಲಾದು ಪೇರ್ ಅತನ ದಾದಾಂಡ ಮೈನಸ್ ಪಾಯಿಂಟೆಡ್ ಶಿ ಮೈಟ್ ಲೂಸ್ ಆಲ್ಸೋ ಸೊ ಬೇಸಿಕಲಿ ಈ ಮೇಟ್ ಫೋಕಸ್ ಇತ್ತನಾಂಡ ಆರೆಗ್ಲ ಬರ್ಪಿನ ರೈಡರ್ಗ್ಲ ಆರೆಗ್ ದಾದ ಬೋರ್ಡು ಪನ್ಪಿನ ಒಂಚಿ ಫೋಕಸ್ ಇತ್ತನಾಂಡ ಶಿ ಕ್ಯಾನ್ ಆಲ್ಸೋ ಟೇಕ್ ದ ಪಾಯಿಂಟ್ ಆರ್ ಈ ಮೇಟ್ ಯಾನ್ ಸಪೋಸ್ ಈ ಮೇಟ್ ಯಾನ್ ಹೊಡ್ತೇ ಉಲ್ಲ ಎಂದಾಂಡ ಒಂಜಿ ಟೆಕ್ನಿಕ್ ಬೇಸಿಕಲಿ ಆ ಪರ್ಟಿಕ್ಯುಲರ್ ಟೆಕ್ನಿಕ್ ಹೆಂಗ್ ಗೊತ್ತಿತ್ತನಾಂಡ ಅಲ್ಲಿಂದ ಪತ್ತುನ ಎಲ್ಲ ಎದುರಿಸಿನ ಟೈಮ್ ಬರುವುದೇನಿಲ್ಲ ಪಂಡ್ರೆ ಹತ್ತೆಚ್ಚಿ ಕಬಡ್ಡಿ ಪಂಡ ಪನೇರ್ ಸತ್ತೆಚ್ಚಿ ಸೊ ಅಂಚ ಎಂಚ ಪ್ರಿಪೇರ್ ಆಪರ ಐಕ್ ಯಾನ್ ತೈಕಿ ಕೇರುಂದಲ್ಲಿ ಏ ಪಂಡ್ರೆ ಬಲ್ಲಿ ಓಪನ್ ಎಂಕಲ್ ಸೀಕ್ರೆಟ್ ಬಿಡ್ದು ಕರ್ಪುಜ ಎಸ್ ಓಕೆ ಓಕೆ ಸೊ ನಿಮ್ಮ ಹತ್ರ ಕೇಳೋ ತನುಜಾರ ಅವ್ರ ಹತ್ರ ನೀವೇನ್ ಮಾಡ್ತೀರಾ ಡೂ ಆರ್ ಡೈ ಜಸ್ಟ್ ಅಬ್ಬಾ ಒಮ್ಮೆ ಔಟ್ ಆಗಿ ಹೋದ್ರೆ ಸಾಕಪ್ಪ ಎಲ್ಲರೂ ಬರ್ತಾರೆ ಅಲ್ಲಿ 7 ಮಂದಿ ನಮ್ಮ ಜೊತೆ ಸೇರ್ಕೊಳ್ತಾರೆ ಅಲ್ವಾ ಎಲ್ಲರೂ ಬಂದು ನಮ್ಮ ಜೊತೆ ಇದ್ದಾರಲ್ವಾ ಸರ್ ಅಕಸ್ಮಾತ್ ನಾನ್ ಔಟ್ ಆದ್ರೆ ಇನ್ನೂ ಪ್ಲೇಯರ್ಸ್ ಇದ್ದಾರೆ ಸೊ ನಾನ್ ಲಾಸ್ಟ್ ಪ್ಲೇಯರ್ ಲಾಸ್ಟ್ ಅದೇ ಔಟ್ ಆಗುವ ಅಂತ ಇಲ್ಲ ಹಾಗೇನಿಲ್ಲ ಲೆಟ್ ದಟ್ಸ್ ಕ್ವೈಟ್ ಸೀಕ್ರೆಟ್ ಇಸ್ ಇಟ್ ಅಲ್ಲ ಕಬಡ್ಡಿ ಗೊತ್ತಲ್ಲ ನಿಮ್ಗೆ ಅಂದ್ರೆ ಒಂದು ವೇಳೆ ಒಬ್ಬರೇ ಇದ್ರೆ ಅವ್ರು ಔಟ್ ಆದ್ರೆ ಮತ್ತೆ ಎಲ್ಲರೂ ಬಂದು ಮತ್ತೆ ಸೇರ್ಕೊಳ್ತಾರೆ ಓಕೆ ಸೇಮ್ ಅದು ಸೇಮ್ ಪೂಜಾ ಈರೆಗೆ ಅಂಚಿಗೆ ಪೋಯಾರ ಈ ಒಡ್ತಿ ಎಲ್ಲರ ಮೂಲು ಅವ್ಲು 7 ಜನ ಅವ್ಲೇರಿ ಎಂಚಿನ ಮೈಂಡಿಗೆ ಎಂಚಿನ ಪೋಪುನ ಪೋದ ನಾಲೆಡ್ಜ್ ಸರ್ ಬೇಸಿಕಲಿ ಆ ಎನ್ನ ಗೇಮ್ ಹೆಂಗ್ ಜಾಸ್ತಿ ಪಂಡ್ರಲ್ಲಿ ಜಂಗ ಮೂಲು ಫೋಕಸ್ ಎನ್ನ ಹೆಂಗ್ ದಾದ ಉಪ್ಪುನು ಪಂಡ ಯಾನೊಂಜಿ ದಾದ ಏಮ್ ಹೆಂಗ್ ತಲ್ಪಡ್ದು ಒಂಜ ರಡ್ಡ ಪಾಯಿಂಟ್ಸ್ ದಾದ ಬೋರ್ಡು ಎನ್ನ ಆಯ್ನಾತಿ ಅನ್ನ ಎಫರ್ಟ್ ಪಾಡ್ವೆ ಅವು ಬೋನಸ್ ಪಾಯಿಂಟ್ ಆದುಪ್ಪು ಅತ್ತನಂಡ ಏರ್ನಾಂಡ್ಲ ಟಚ್ ಮಲ್ತದ ಪಾಯಿಂಟ್ ಆದುಪ್ಪು ಅತ್ತನಂಡ ಗೋ ಮೇರ್ ಪನ್ಲಕನೆ ಗೋ ಡೂ ಆರ್ ಡೈ ಜಸ್ಟ್ ಗೋ ಅಂಡ್ ಅಟ್ಯಾಕ್ ಇರ್ ಆತ ಫೋರ್ಸ್ ಪಾರ್ದಿರ್ ಎನರ್ಜಿ ಪಾರ್ದಿರ್ ಬತ್ತದ ಮಿಡಲ್ ಲೈನ್ ಟಚ್ ಮಾಡ್ತಾರೆ ಫೈನ್ ದಟ್ಸ್ ಇಟ್ ಅಂತ ಸೊ ದೀಸ್ ಆರ್ ದ ಆಪ್ಷನ್ಸ್ ಎಸ್ ಓಕೆ ಇರ್ನವೋಲು ಗೇಮ್ ಮಿಡ್ಡ ಕಾರ್ನರ್ ರೈಟ್ ಕಾರ್ನರ್ ಓಕೆ ಸೊ ಕ್ಯಾಚರ ಅಥವಾ ರೈಡರ ಡ್ಯೂರಿಂಗ್ ದೋಸ್ ಡೇಸ್ ಐ ವಾಸ್ ಆಲ್ ರೌಂಡರ್ ರಡ್ಡೆಟ್ ನಾನು ರೈಡ್ ಲ ಮಲ್ತೊಂದಿತ್ತ ಈ ಮೆಟ್ ಇತರ ಎಲ್ಲ ಗೊತ್ತಾವ ಇಟ್ಸ್ ಅ ಸೀಕ್ರೆಟ್ ಪೂರ ಪೊಸಿಷನ್ ಗೊತ್ತಾಯ್ತು ತನುಜಾ ಅವರು ಹೇಳಿ ಅಂದ್ರೆ ಕಬಡ್ಡಿ ನೀವು ಅಂತ ನಾಳೆ ನೋಡ್ತೀನಿ ಓಕೆ ಬಟ್ ನಿಮ್ದು ಯಾವ್ದು ಇಂಟ್ರೆಸ್ಟ್ ಏನು ಕ್ಯಾಚರ ಅಥವಾ ರೈಡ್ ಮಾಡೋದ ಕ್ಯಾಚರ್ ಸರ್ ಅಲ್ಲ ರೈಡ್ ಮಾಡೋದೊಂದು ಸ್ವಲ್ಪ ಹೆದರಿಕೆ ಅಷ್ಟು ಜನ ಹೌದು ಇಲ್ಲಾಂದ್ರೆ ಎಲ್ಲರೂ ಇದ್ದಾರೆ ಜೊತೆಗೆ ಹೌದು ಸರ್ ಕ್ಯಾಚರ್ ವುಡ್ ಬಿ ದ ಒನ್ ಐ ಪ್ರಿಫರ್ ಹಿಡಿದು ಬಿಡುವ ಅಂತ ಒಮ್ಮೆ ಈ ಚಿರತೆಗಳು ಹೋಗಿ ಹಿಡಿತಾವಲ್ಲ ಅದು ಸುಲಭ ಹಿಡಿದು ಬಿಡುದು ಹಿಂದಿನಿಂದ ಹೋಗಿ ಥಟ್ ಅಂತ ಹಿಡಿದು ಬಿಡುದು ಸೊ ಹಾಗೆ ಓಕೆ ಓ ಸರ್ ಭಾರಿ ಇಂಪಾರ್ಟೆಂಟ್ ಕಬಡ್ಡಿ ಹೊಂಡ ರಡ್ಡು ಮೇಟ್ಲ ಇರೇ ತೂನಕ ಪಂಡ ನಮಕ್ ಕ್ಯಾಚರ್ ಬಕ್ಕ ಆಕ್ಚುಲಿ ರೈಡರ್ ರೈಡಿಂಗ್ ನಂಗೆ ಪಾಯಿಂಟ್ ಏತಲ ದೆಪ್ಪರೆ ದಿಕ್ಕೊಂಡು ನಮ್ಮ ಕರೆಕ್ಟ್ ಆದ ಫಿಸಿಕಲಿ ಫಿಟ್ನೆಸ್ ಇರ್ತದೆ ಆ ಸಿಚುವೇಶನ್ ಇಲ್ಲ ನಮ್ಮ ರೈಡ್ ಮಲ್ತಿಂದ ನಂಗೆ ಬೋನಸ್ ಪಾಯಿಂಟ್ ದೆಪ್ಪೊಲಿ ಅಕ್ಲೇನ್ ಮೈಂಡ್ ಗೇಮ್ ದಾಯ್ಕೆಂಡೆ ಬಂಡ ಆ ಇಂಡಿವಿಜುವಲ್ ಆದ ಪುಪ್ಪೆ ರೈಟಿಂಗ್ ಅಂದ್ ಮೂಲು ಗ್ರೂಪ್ ಆದ ಉಪ್ಪೇರ್ ಸೊ ಗ್ರೂಪ್ ಆದ ಉಪ್ಪುನಾಗ ಒಂಜಿ ಆ ಒಂದು ಬೇತೆ ಇಡೀ ಗ್ರೂಪ್ದ ವರ್ಕ್ ಅವು ಕಮ್ಯುನಿಟಿ ವರ್ಕ್ ಸೊ ಆಯ್ ಅಲ್ಪ ರೈಡ್ ಆದ ಪೋನಾಗ ಒಂಜಿ ಇಂಡಿವಿಜುವಲ್ ವರ್ಕ್ ಇನ್ನೊಂಜಿ ಜೀವನದ ಗೇಮ್ದ ಲೆಕ್ಕ ಕಬಡ್ಡಿ ಒರಿಯಾದಿಪ್ಪನಾಗ ಎಂಚ ಫೇಸ್ ಮಲ್ಪಲಿ ಗ್ರೂಪ್ ಆದಿಪ್ಪನ ಎಂಚ ಫೇಸ್ ಮಲ್ ಮೂಲ ಗ್ರೂಪ್ ಕ್ಯಾಚ್ ಮಲ್ನಾಗ ಬಾಕಿದಕ್ಲು ಉಂತೇರ್ ನಾನು ಒರಿಯ ಎಂದು ಅಂಡೆ ನಾನು ಔಟ್ ಆದ ಪಂಡ ಜೀವನ ಇಲ್ಲ ಮಾತೇರ್ಲ ಒಟ್ಟಾದಿತ್ತ ನಮ್ಮ ಎಂಚನ ಮಲ್ಪಲಿ ಈರು ಮಾತೇರನ್ನು ಒಟ್ಟಿಗೆ ಗೆತ್ತೊಂದು ಇರು ಗೊಬ್ಬೆರಣ್ಣ ಸೇಫ್ ಆದ ಗೊಬ್ಬೆರ ಯಾನಿತ್ತ ಕಾರ್ನರ್ ಗೊಬ್ಬೆ ಎನ್ನ ಆಕ್ಚುಲಿ ಥರ್ಡ್ ಮ್ಯಾನ್ ಪೊಸಿಷನ್ ಥರ್ಡ್ ಮ್ಯಾನ್ ಗೊಬ್ಬೋಡು ಇತ್ತಂಡ ಎಂಕ್ ಬ್ಯಾಕ್ ಕಾರ್ನರ್ ಹೆಂಗ್ ಸಪೋರ್ಟ್ ಬೋರ್ಡು ರೆಡ್ ಕಾರ್ನರ್ ಸಪೋರ್ಟ್ ಬೋರ್ಡು ಯಾನಪ್ಪಗ ಆಯನ ಪೊಸಿಷನ್ ತೂದಿ ಅನ್ ಗೊಬ್ಬೆ ರೈಡರ್ನ ಪೊಸಿಷನ್ ತೂದಿ ಗೊಬ್ಬೆ ಲೇಪಂಡ ಆಯ್ ಬೋನಸ್ ಪಾಡಿನ ಟೈಮ್ ಉಡು ಆಯನ ಆಂಗಲ್ಡ್ ಆಯಪ್ಪೆ ನಮ್ಮ ಕೆಂಚ ಕ್ಯಾಚ್ ಮಲ್ಪೊಲಿ ಪಿರೋದ ಕೆಂಚ ಸಪೋರ್ಟ್ ಕೊರ್ಪೆ ನಿನ್ನ ಪೂರ ಆ ಟೈಮ್ ಉಡು ಅವ್ ಟೈಮ್ ಮೂವ್ಮೆಂಟ್ ಅವು ವಿದಿನ್ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಆತ ನಂಗೆ ಬತ್ತಾವಡು ಯಾನ್ ಇಂಚ ಪಾಂಡ ಪಿರೋದೇ ಸಪೋರ್ಟ್ ಮಲ್ಪೇನ ಕಾರ್ನರ್ ಬರ್ಪೇನ ಲೆಫ್ಟ್ ದೇ ಬರ್ಪೇನ ರೈಟ್ ದೇ ಬರ್ಪೇನ ಎಂಕ್ ಎಂಚ ಪೋಲಿ ಆಯನ್ ಉಂತಾವಲ್ಯ ಈತ್ ಇಮಿಡಿಯೇಟ್ ಬರೋಡು ಇಜ್ಜಿಂದ ಈರ್ ಅರ್ಧೋಗು ಜರ್ಕ್ಗೆ ತೊಂಡರ್ನ 2-3 ಪಾಯಿಂಟ್ ನಮರ್ದಾದ ಕಲೆ ಉಂಟಲ್ಲ ಚಾನ್ಸ್ ಉಂಟು ಇಡೀ ಮ್ಯಾಚ್ ರೈಡ್ ಅಂಚನೆ ರೈಡ್ ಪಂಡೇರಿಗೆ ಪೋಂಡ 1 ಪಾಯಿಂಟ್ ಆಂಡ ಈರ್ನ ಕರೆಕ್ಟ್ ಗೊಬ್ಬುಂಡ ಬೋನಸ್ ದೆಪ್ಪಲಿ 2-3 ಪಾಯಿಂಟ್ ಕನವಲ್ ನಂಗೆ 2-3 ಪಾಯಿಂಟ್ ಕನವಲ್ಲಿ ಇಂಪಾರ್ಟೆಂಟ್ ಫಿಸಿಕಲಿ ನಮ್ಮ ಐಕ್ ಕರೆಕ್ಟ್ ಇಪ್ಪೋಡು ಫಿಸಿಕಲಿ ಇಜ್ಜಿನ ನಂಗೆ ಮಲ್ಪರ ಮೇನ್ ಅಲ್ಪ ಟೆಕ್ನಿಕಲಿ ಗೇಮ್ ಮೈಂಡ್ ಗೇಮ್ ಟೆಕ್ನಿಕಲಿ ಗೇಮ್ ದಯ ಗೊತ್ತುಂಡೆ ನಮ್ಮನ್ನು ಕ್ಯಾಚ್ ಮಲ್ಪರೆ ಎದುರುಡು
ಕಾರ್ನರ್ ಇಪ್ಪೆ ಥರ್ಡ್ ಮ್ಯಾನ್ ಇಪ್ಪೆ ಮೂಲ ಕಾರ್ನರ್ ಇಪ್ಪೆ ಅಕ್ಲೇನು 3 ಜನ ನಮ್ಮ ಇಟ್ ಗೊಬ್ಬ ಹೊಡಕ್ಲೇನು ಅಕ್ಲೆಗೆ ಯಾನ್ ಎಂಚಿನ ಮಲ್ಪ ಎದುರು ಪೋಪೆನ ಥರ್ಡ್ ಹಾಕ್ವೆನ ಅದು ಕಾರ್ನರ್ ಗಂದು ಮಲ್ಪೆನ ಬೋನಸ್ ಪೋಪೆನ ಐನ ಮಕ್ಳೆ ಅಲ್ಪ ಗೊಬ್ಬ ಹೊಡೊಂಚೂರು ಗೊಬ್ಬದ ನನಗೆ ಅಕ್ಕಲ ನಮ್ಮನ್ನು ಈರು ಕಾರಕ್ಕೆ ಹೊರದು ಅಲ್ಪನೇ ಏನು ಮಲ್ತ ಇತ್ತಾರಲ್ಲ ಈಸಿಲಿ ನಮ್ಮನ್ನು ಕ್ಯಾಚ್ ಮಾಡ್ಬೇಕು ಅಕ್ಲೇನು ಅಲ್ಪದ ಬೋಡಿ ಪದ್ಧತಿ ಮಲ್ತಂದು ಹೈಡ್ ಮಲ್ತದ್ದು ಅವಾಗ ಇರಾಗ ಆರಾಮಲ್ಲಿ ಪಾಯಿಂಟ್ ನಮ್ಮ ಅಪಗ ಟೀಮ್ ದ ಪೊಸಿಷನ್ ಎಂಚೊಂದು ನಮ್ಮ ಏತ್ ಲೀಡುಲ್ಲನ ನಮಕ್ ಪಾಯಿಂಟ್ ಬೋರ್ಡ ರೈಡರ್ ಔಟ್ ಆಂಡ ಬೇತೆ ರೈಡರ್ ಉಳ್ಳೆ ರಾವ್ಲು ಯಾನ್ ಪಾಯಿಂಟ್ ಕನವಡ ಅತ್ ಕನವಂದೆ ಪೋಂಡ ಇಂಕ ಸೇಫ್ ಉಂಡ ಥರ್ಡ್ ರೈಡ್ ಆಂಡ ಯಾನ್ ಔಟ್ ಆಪೆ ಅಪಗ ಪಾಯಿಂಟ್ ಕನಪುಂಡ ಎಂಚ ಔಟ್ ಆಂಡದಲ್ಲ ಅಂದುಂಡ ಅವು ಪೂರ ತಗೊಂಡು ಅಲ್ಪ ಮೇರ್ಪಲ್ಲೆಕನೆ ಡ್ಯಾಶಿಂಗ್ ಒಬ್ಬೋಲಿ ಡುವಾಡೈ ಮಲ್ಪೋಲಿ ಅವು ಆ ಪೊಸಿಷನ್ ಡುವಾಡೈ ಎಲ್ಲ ಕೆಲವು ಪಾಯಿಂಟ್ ಬರ್ಕೊಂಡು ಅವು ಲಕ್ಕಡ್ ಬತ್ತನೆ ಜನ ಪೋಂಡು ಇರಾಗ ಅಲ್ಪ ಪೊಸಿಷನ್ ತೂದ್ ಗೊಬ್ಬಡು ಟೀಮ್ ದ ಪೊಸಿಷನ್ ನಿಖಲ್ ಏತೇ ಮಲ್ಲ ಪ್ಲೇಯರ್ ನಕ್ಲ ನಮ್ಮ ಇಂಡಿಯಾ ಟೀಮ್ ಲ ತೂತಾರೆ ಪ್ರೋ ಕಬಡ್ಡಿಲ ತೂತಾರೆ ಏತೇ ಮಲ್ಲ ಟೀಮ್ ಲ ಅಕ್ಲ ಎಲ್ಲ ಒಂಜೊಂಜಿ ನೆಟ್ಟು ಇಡೀ ಟೀಮ್ ಸ್ಪಾಯ್ಲ್ ಆಪುಂಡು ಒರಿ ಕಾರ್ನರ್ ದ ಥರ್ಡ್ ಮ್ಯಾನ್ ಆತನ ಏರಲ್ಲ ಒರಿ ನಡುಟ ಮೀನ್ ಕೈ ಪಾಡಿಂಡ ಇಡೀ ಟೀಮ್ ದ ಅವು ಗೊತ್ತಾವಿದ ಅದೇ ಗೊತ್ತಿನ ಅಲ್ಪ ಸ್ಪಿರಿಟ್ ಗೊತ್ತಾವಿಸ್ ಈರು ಒಂಜಿ ಕಾರ್ನರ್ ಇತ್ತಲ್ಲ ಆ ಕೈಪಾಡಿ ಒಟ್ಟಿಗೆ ಅವ ಎನ್ನ ಅಂದು ಹೋದ ಏತೆ ಡಿಸ್ಕಷನ್ ಏತೆ ಎಂದು ಮಂತಿತ್ತನ ಪ್ಲಾನ್ ಮಂತಿತ್ತನಲ್ಲ ಅಲ್ಪ ಕೆಲವೊಂದು ಸರಿ ಅವು ಆಪುಜ ಆ ಟೈಮ್ ಅಪ್ಪಾಗ ಎಂಜಿನ ಬಂಡ ಇಂಬಿಯಾಗ ತಿಕ್ಕದಿನ ಪಂಡ ನಾವು ಪೋಪ ಥರ್ಡ್ ಮ್ಯಾನ್ ಇತ್ತಂಡ ಇಂಬಿಯಾಗ ತಿಕ್ಕದಿನ ಪಂಡ ಅಪ್ಪಗ ನಮ್ಮ ಇದು ತಿಕ್ಕುಚಿ ನಮ್ಮ ಪೋದ ಆಂಕಲ್ ಪಾಡುವ ಎನ್ನೊಟ್ಟು ಫಿರೋದಾಲಿಪ್ಪು ಹತ್ತದಾಲ ಮುಟ್ಟಿ ಅಂಡ 2-3 ಪಾಯಿಂಟ್ ಹೋಗಿ ಒಂಜಿ ಸರ್ತಿ 7 ಪಾಯಿಂಟ್ಲ ಹೋತಿನ ಗೊತ್ತಿಪ್ಪು ಕಬಡ್ಡಿ ಅವು ಮಿಸ್ಟೇಕ್ ಇಡ್ ಹೋತೀನಿ ಅವು ಎಲ್ಲಿ ಅಂಚಿತ್ನ ಎಲ್ಲಿಲ್ಲ ಮಿಸ್ಟೇಕ್ ಒರಿಯಾನ ಮಿಸ್ಟೇಕ್ ಇಡೀ ಟೀಮ್ ಸ್ಪಾಯ್ಲ್ ಆಪ್ನಲ್ಪ ಆ ವಿನ್ನಿಂಗ್ ಟೀಮ್ ಅವ ಆಕ್ಚುಲಿ ವಿನ್ ಆಗಿನ ಸಿಚುವೇಶನ್ ಅವು ಇಡೀ ಟೀಮ್ ಅಂದು ಅಂಡ ಸೊ ಅಲ್ಪ ರೈಡರ್ ಡಿಸಿಷನ್ ಬಕ್ಕ ಅರ್ನ ನ್ಯಾಕ್ ಬಕ್ಕ ಎನ್ನ ಎದುರ್ದ ಪ್ಲೇಯರ್ ಅಲ್ಪ ಕ್ಯಾಚ್ ಗುಂತುನೆ ಏರು ಆ ಎಂಚಿನ ಆ ಎಂಚ ನಮ್ಮ ಐನ್ ಫಸ್ಟಿಗೆ ಅರ್ಥ ಮಾಡ್ತು ನೀವು ನಮ್ಮ ಇತ್ತ ಎನ್ನ ಯಾನು ಓಲ್ ರೈಡ್ ಮಲ್ಪೆ ಕೆಲವು ರೈಟ್ ಸೈಡ್ ರೈಡ್ ಮಲ್ಪೇರು ಕೆಲವು ಲೆಫ್ಟ್ ಸೈಡ್ ರೈಡ್ ಮಲ್ಪೇರು ಕೆಲವು ಮಿಡ್ಲಿಡ್ ಗೊಬ್ಬೇರು ಈ ಮಿಡ್ಲಿಡ್ ಗೊಬ್ಬನ ಕ್ಲೇಫಲ್ಲ ಸೇಫ್ ಅಕ್ಲೆ ಸಾಧಾರಣ ಕ್ಯಾಚ್ ಮಲ್ತಿಲ್ಲ ಒಂದು 2-3 ಪಾಯಿಂಟ್ ಗೊಬ್ಬೇರು ಫಿಸಿಕಲಿ ಫಿಟ್ನೆಸ್ ಇತ್ತಿದಿಲ್ಲ ಕೆಲವದಕ್ಲೆ ಗೊಬ್ಬರ ಹಾಪುಚ್ಚಿ ಏತು ತೋರೆತ್ತಲ್ಲ ಗೊಬ್ಬರ ಹಾಪುಚ್ಚಿ ಟೆಕ್ನಿಕ್ ಗೇಮ್ ಗೊಬ್ಬಿ ಅಂಡ ಐತ ಕ್ಯಾಚ್ ಮಲ್ತಿ ಬೆಟ್ಟಿಗೆ ಅಕ್ಲ ನಡುಕು ಬೋದು ಪೂರ್ಣ ಅವು ರೋಲ್ ಆದ ರಟ್ಟೋಡ್ ನಮ್ಮ ಅವು ಪೂರ ಎಲ್ಲಿ ಅಂದು ನಾವೇನು ಆ ಟೈಮ್ ನಮಕ್ ಅವು ಬರೋಡವು ಇಂಬೆತ್ತ ಇಂಚ ಕ್ಯಾಚ್ ಮಲ್ತೇನೆ ಇಂಚ ರಟ್ಟೋಡ್ ಬಂದ ನಮಕ್ ಬೋರ್ಡು ಇಜ್ಜಿನ ಕೆಲ ಇತ್ತದಂತ ಗೇಮ್ ಫುಲ್ ಚೇಂಜ್ ಉಂಡು ರೈಡರ್ನ ಕ್ಲೇಂಜ್ ಮಲ್ಪೇರು ಡೀಪ್ ರೈಡ್ ಮಲ್ಪೇರು ನಮ್ಮನ್ ಕ್ಯಾಚ್ ಔಟ್ ಆಪಂತ ಬಂದಾಗ ಲೋಬಿ ಮುಟ್ಟಿಯರು ಲೋಬಿ ಮುಟ್ಟಿ ಒಟ್ಟಿಗೆ ಒಂಜಿ ಪಾಯಿಂಟ್ಲ ಏನನ್ನ ಮುಟ್ಟಿ ರೈಡರ್ ಮುಟ್ಟಿಯನ್ನ ಅಕ್ಲನ ಮಸ್ತ್ ನಂಗೆ ಪಾಯಿಂಟ್ ತಿಕ್ಕೊಂಡು ಇತ್ತದ ಅವು ದುಂಬ ಪೂರ ಇಜ್ಜ ದುಂಬದ ಕಬಡ್ಡಿ ಆಕ್ಚುಲಿ ಎಡ್ಡೆ ರೂಲ್ಸ್ ಪೂರ ಇತ್ತು ಇತ್ತದಕ್ಕೆ ಮಾಡಿಫೈ ಮಲ್ತಂದು ಇತ್ತದಕ್ಕೆ ಹೋಗ್ತೀರಿ ಅಂಚಾದು ರೈಡರ್ನ ಎಡ್ಡೆ ಬೇಲೆ ಎಡ್ಡೆ ರೈಡರ್ಗೆ ಆ ಕರೆಕ್ಟ್ ಗೊಬ್ಬಿನ ರೈಡರ್ಗೆ ಏತಿಲ್ಲ ಪಾಯಿಂಟ್ ಕನ್ನವಲ್ಲಿ ಎಸ್ ಸರ್ ಒಂಜಿ ಕೂಡಂಜಿ ಇಡೆ ಪುರುಷ ನೋಡು ಒಂಜಿ ನಡಟು ಒಂಜಿ ಬ್ರೇಕ್ ತತ್ತು ಕೂಡ ಕೊಡರ ಪಾತಿರ್ಗ ಎಸ್ ತನುಜಾರಾವ್ ಅವರು ಸೊ ಇಷ್ಟೆಲ್ಲ ಸರ್ ಹೇಳ್ತಾ ಇರುವಾಗ ನಿಮಗೆ ಒಂದಷ್ಟು ಇದಾಗ್ತಾ ಇದೆ ನಾನು ಮುಂದೆ ಆಡಬೇಕು, ನಾನು ಆಡ್ಬೋದಿತ್ತು, ನಾನು ಬರ್ಬೋದಿತ್ತು ಪ್ರಾಕ್ಟೀಸಿಗೆ ಅಂತ ಹೇಳಿ, ಪ್ರಾಕ್ಟೀಸಿಗೆ ಬರ್ಬೋದಿತ್ತು ಅಂತ ಆಗ್ತಾ ಇದೆ ಅಲ್ವಾ? ಸೊ ಅಂದರೆ ಹೇಗೆ ಅಂದರೆ ನಾಳೆಯ ಇದರಲ್ಲಿ ನಿಮ್ಮ ಪಾತ್ರಗಳು ಏನು, ಯಾವ ರೀತಿಯಲ್ಲಿ ನೀವು? ಚೇರ್ ಅಷ್ಟೇ ನಮ್ಮ ಟೀಮಿಗೆ ನಾನೆಲ್ಲ ನೀವು ಇಷ್ಟೆಲ್ಲ ಮಾತಾಡಿ ನಡೆಯ ಬರ್ತೀರ ಅಂತ ಪೊಸಿಷನ್ ತಗೊಳ್ತಾರೆ. ಅಕಸ್ಮಾತ್ ಗೊತ್ತಾದ್ರೆ ಸರ್ ಹೇಗೆ ಆಡೋದು ಏನಂತ ಹೇಳಿ ಲಾಸ್ಟ್ ಲೆಟ್ಸ್ ಟ್ರೈ. ಅದು ಸಹ ಈಗ ಚೇರ್ ಅವ್ರು ಏನ್ ಮಾಡ್ತಾರ ಅದು ಸಹ ಒಂದು ಸಪೋರ್ಟಿವ್, ಅದರಲ್ಲಿ ಒಂದು ಹೌದೌದು ಅದು ಬೇಕೇ ಬೇಕಾಗ್ತದೆ ಖಂಡಿತ. ಈಗ ಒಂದು ಕ್ಯಾಮರಾದ ಮುಂದೆ ಅಥವಾ ನಾವೊಂದು ಆರ್ಟಿಸ್ಟ್ ಆಗಿ ನಾವು ಏನು ಮಾಡ್ತೇವೆ ಅದು ಒಂದು, ಮತ್ತು ಕಬಡ್ಡಿ ಅಂತ ಒಂದು ಆಟ. ಸೊ ಇಲ್ಲಿ ನಿಮಗೆ ಏನು ಡಿಫ್ರೆನ್ಸಸ್ ಅಂತ ಕಾಣ್ತದೆ? ಕ್ಯಾಮ್ರಾದಲ್ಲಿ ಆ್ಯಕ್ಟಿಂಗ್ ಸರ್, ಸಮಥಿಂಗ್ ಲೈಕ್ ಯು ಹ್ಯಾವ್ ಟು ಎನ್ಯಾಕ್ಟ್. ಹೊರಗೆ ಕ್ಯಾಮ್ರಾದಿಂದ ಹೊರಗಡೆ ಬಂದರೆ ತಮ್ಮ ಇಂಟ್ರೆಸ್ಟ್, ತಮ್ಮ ಆ್ಯಕ್ಟಿವ್, ನಿಮ್ಮದು ರಿಯಲ್ ಏನಿದೆ, ನಿಮ್ಮದು ಆಸೆ ಏನಿದೆ, ಏನು ಆಟ ಆಡೋದು ಅದೆಲ್ಲ ಕಾಣಿಸುವಂಥ. ಅಂದರೆ ಇದು ರಿಯಲ್. ನಾಳೆ ಕಬಡ್ಡಿ ನೀವು ಸಿನಿಮಾದಲ್ಲಿ ಕಬಡ್ಡಿ ಒಳ್ಳೆ ಪ್ಲೇಯರ್ ಚಾಂಪಿಯನ್ ಅಂತಿದ್ರೆ ಅದು ರೀಲ್ ಆ್ಯಂಡ್ ರಿಯಲ್. ಎಸ್, ಸೊ ಹಾಗೆ. ಓಕೆ ಪೂಜಾ, ಎದುರದ ಟೀಮ್ ಅದ ತೂತರ ಏರಿಯರ್ ಎಂಚ ಎಂಚ ನಾಟ್ ಎಕ್ಸಾಕ್ಟ್ಲಿ ಸರ್, ದಯಪಂಡ ಏರ್ ಲಕ್ಕಲ್ಲ ಗುಟ್ಟು ಬಿಡ್ದು ಕೊರ್ಪಿಜೇರ ನಮ್ಮಲ್ಲ ಪ್ರಾಕ್ಟೀಸ್ ಆಕ್ಚುಲಿ ಲಾಸ್ಟ್ ಡೇ ಐ ಗೆಸ್ ಮುರಾಣಿ ಅನ್ನ ಪ್ರಾಕ್ಟೀಸ್ ಮಲ್ತೊಂದು ಪುನಗ
ಬಿರುವರ್ ಕುಡ್ಲದನೆ ಒಂಜಿ ಟೀಮ್ ಬತ್ತಿಡ್ ಪ್ರಾಕ್ಟೀಸ್ಗೆ ಅಪ್ಪಗ ಎಂಕಲ್ಲ ಟೀಮ್ ಡಿಸ್ಕ್ ಪಂಡ ಆಯ್ತ ಕೋಚ್ ಆರ್ ಎಂಕ್ಲೆನ್ ಮೇ ಬಿ ನೋಟಿಸ್ ಮಲ್ತದ ತೆರದಾದನ ಬಟ್ ದೆನ್ ಅಕುಲ್ ಪ್ರಾಕ್ಟೀಸ್ಗೆ ಬತ್ತಿನ ಹತ್ರ ಸೊ ಎಂಕಲ್ಲ ಆಲ್ಮೋಸ್ಟ್ ಅವನ್ ಬತ್ತಿತ್ತನೆ ಸೊ ಬೇಸಿಕಲಿ ನಮ್ಮದಾದ ಮಲ್ಪ ಬುರ್ಚಿ ಅಕುಲ್ ಮಲ್ಪಡು ಅಕಲ್ನೇದು ನಮ್ಮ ಮಲ್ಪನ ಬಡ್ಚಿ ನಮ್ಮ ಟೆಕ್ನಿಕ್ಸ್ ಬುಡ್ದು ಕೊರ್ಲಕ್ ಆಪುನು ಬೇಸಿಕಲಿ ಅಕುಲ್ ಅಂಚನೆ ಥಿಂಕ್ ಮಲ್ಪ ಇರತ್ತೆ ಸೊ ಏರ್ಲ ಅಕಲ್ನ ಟೆಕ್ನಿಕ್ಸ್ ಬುಡ್ದು ಕೊರ್ರೆ ಇಂಟ್ರೆಸ್ಟೆಡ್ ಉಪ್ಪುಜೆ ಅಲ್ಪದಾದುಂಡು ಮ್ಯಾಚ್ ಇಡು ಅವೇನೆ ತೂಪಾಗ ಬಂದುಪ್ಪೇರು ಸೊ ಬೇಸಿಕಲಿ ಟೀಮ್ ಎಂಚ ಉಂಡು ಬಂದ್ ಗೊತ್ತುಜಿ ಆಬ್ವಿಯಸ್ಲಿ ಈತ ಪೊಣ್ಣುಲ ಆಜಿ ಟೀಮ್ ಉಂಡು ಮಾತೆರ್ಲ ಎಡ್ಡೆಡ್ ಪ್ಲೇಯರ್ಸ್ ಚೂಸ್ ಮಲ್ತುಪ್ಪೇರು ಸೊ ಟೀಮ್ ಪೂರ ಬೆಸ್ಟ್ ಪ್ರಾಕ್ಟೀಸ್ ಈ ದಿನ ಪ್ರಾಕ್ಟೀಸ್ ಸೆಷನ್ ಪೂರ ಇತ್ತನು ಮಲ್ತುಪ್ಪೇರು ಬಂದೆನ್ನು ಪೂರ ಟೀಮ್ ಎಡ್ಡೆ ಒಂಜಿ ಡ್ಯಾನ್ಸರ್ ಅತ್ತಂಡ ಎಡ್ಡೆ ಐತೆ ನಿರೀಕ್ಷಾ ಶೆಟ್ಟಿನ ಅಂಚಿನ ಫೈಟರ್ ಇಂದೆನ್ಗ ಸೊ ಮುಖ್ಯನ ಆಸ್ ರೈಡರ್ ಆದಿ ರೆಂಚ ತುಪ್ಪರ್ ಒಂಜ ರೈಡರ್ ಅತ್ತಂಡ ಒಂಜ ಡ್ಯಾನ್ಸರ್ ಅತ್ತಂಡ ಒಂಜಿ ಫೈಟರ್ ಅತ್ತನ ಭಯಂಕರ ಚಾಳ್ ಎಂದು ಒಂಥರ ಗೊತ್ತಪುಂಡು ಅತ್ತಂದಾಂಡ ಭಾರಿ ಸಾಫ್ಟ್ ಸೊ ಮೊಕಲ ರೈಡ್ ನೀರ್ ಎಂಚ ಎಕ್ಸ್ಪೆಕ್ಟ್ ಮಾಡ್ತಾರೆ ಹೌದಾದ ಗೊತ್ತನೆ ಇರ್ ಜನರಲ್ ಉಪ್ಪುನೆಕ್ಲ ಇರ್ ಅಲ್ಪ ಗೇಮ್ ಆಡ್ ಬತ್ ಉಪ್ಪುನೆಕ್ಲ ಮಸ್ ಡಿಫರೆನ್ಸ್ ಉಪ್ಪುಂಡು ಬಟ್ ಅಕ್ಲೆಗ್ಲ ಮೈಂಡೆಡ್ ಉಪ್ಪುಂಡು ಇಂಕಲೊಂದು ಗೇಮ್ ಗೊಬ್ಬ ಒಂದುಲ್ಲ ಬಂದಂದೆ ಸೊ ಕೆಲವು ಈ ಪರ್ಟಿಕ್ಯುಲರ್ ಒಂಜಿ ಗೇಮ್ ಇತ್ತ ಕಬಡ್ಡಿ ಆವಡ್ ವಾಲಿಬಾಲ್ ಆವಡ್ ಐಕಂದೆ ಒಂಜಿ ಟೆಕ್ನಿಕ್ಸ್ ರೂಲ್ಸ್ ಬಂದ್ ಉಪ್ಪುಂಡು ಸೊ ಆಬ್ವಿಯಸ್ಲಿ ಟೀಮ್ ಅಕ್ಲೆ ಎಕ್ಸ್ಪ್ಲೈನ್ ಮಲ್ತುಪ್ಪೇರು ಸೊ ಅಕುಲ್ಲಾವೇನ್ ಫಾಲೋ ಮಲ್ಪಡಾಪುಂಡು ಸಪೋಸ್ ಅಕ್ಲು ಗೊತ್ತಿದ್ದು ದುಂಬೆ ಗೊಬ್ಬೊಂದು ಇತ್ತೆರಡು ಅಕ್ಲೆಗ್ ಮೇ ಬಿ ಒಂಚೂರು ಜಾಸ್ತಿ ಐಡಿಯಾ ಉಪ್ಪುಂಡು ಬಟ್ ಸ್ಟಾರ್ಟಿಂಗ್ ಅಕುಲು ಇದು ರೀಸೆಂಟ್ ಆದ ಗೊಬ್ಬೊಂದು ನಾನು ಒಂದಿಕ್ಕಂದೆ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೇರ್ ಅಂತ ಬಂದಾಡ ಅಕ್ಲೆಗ್ಲ ಒಂಚೂರು ಇಲ್ಲಿಯ ಅವಳು ಮೂಲ ಒಂಚೂರು ಪೋಡಿ ಉಪ್ಪುಂಡು ಬಂದೇನೆ ಸೊ ಅವು ಒಂಜಿ ವೀಕ್ ಪಾಯಿಂಟ್ ಅಂದು ಐ ಗೆಸ್ ವಿ ಕ್ಯಾನ್ ಟೇಕ್ ಆ ಟೀಮ್ಗೆ ಬೊಕ್ಕ ಎಗೇನ್ ಯಾನೆ ಕಡ್ ಪನ್ಲಕನೆ ಎಲ್ಲ ದಾದಾ ಆಪುಂಡು ಮ್ಯಾಚ್ ಅವಲ್ ಕೋರ್ಟ್ಗೆ ಪೋಯಿ ಬೊಕ್ಕನೆ ತೂ ಹೊಡ್ದಾದ ಮತ್ತೆ ಎಂಕ್ ತೋಜನು ಒರೆ ಡ್ಯಾನ್ಸರ್ ನಾನು ಡ್ಯಾನ್ಸ್ ಬಂತು ಭರತನಾಟ್ಯ ಮಾಡ್ಕೊಂಡು ಒಂದು ಯಕ್ಷಗಾನ ನೋಡಿಕೊಂಡು ಯಕ್ಷಗಾನ ನೋಡಿ ಬರುವಿರಿ ಅಂಚ ಅಂಡ ಒಂಜಿ ನೆಟ್ಟು ಯಕ್ಷಗಾನ ಡ್ಯಾನ್ಸ್ ಮಲ್ಪರ ಸೆಲೆಬ್ರಿಟಿ ನಕ್ಲು ಒಂತೆ ಪುನಿ ಪ್ಲೇಯರ್ ನಕ್ಲು ಒಳ್ಳೆ ಮುಕುಲು ಡ್ಯಾನ್ಸ್ ಮಲ್ನಾಗ ಅಕಲ್ ಮೈಂಡ್ ತೂಪೇರು ಓಲಿ ಪುಣ ಮುಕುಲು ಅಡೆ ಪೂರ್ ದಾಪುಂಡು ಸೊ ಡ್ಯಾನ್ಸ್ ಅವಲೆ ಅಲ್ಪನೆ ಡ್ಯಾನ್ಸ್ ಇದೆ ಓಕೆ ಸೊ ಬೆತ್ತದಾಲ ಪ್ಲಾನಿಂಗ್ ದಾಲ ಇಜ್ಜಿ ಈರ್ ಪಂಡ ಬಾಕಿದ ಕ್ಲಿಯರ್ ಪ್ಲಾನ್ ಹಾಕಲು ಬುಡ್ದು ಕೊಡ್ತಿದ್ದಾರೆ ಸೊ ಈರ್ಲ ಬುಡ್ದು ಕೊಡ್ತಿದ್ದಾರೆ ಸೊ ಎಲ್ಲ ರೆಡಿ ಸೊ ಪ್ರಾಕ್ಟೀಸ್ ಆಲ್ರೆಡಿ ಫುಲ್ ಸೆಟ್ ಆತನು ಸೊ ಚೀರ್ ಮಾಡ್ಲಿಕ್ಕೆ ಅವ್ರು ರೆಡಿ ಅದ್ರ ಜೊತೆಗೆ ಎಲ್ಲಾದ್ರೂ ಒಂದು ಸ್ವಲ್ಪ ನಾಳೆ ಏನಾದ್ರು ಹೆಚ್ಚು ಉತ್ಸಾಹ ಬಂದ್ರೆ ಸೀದಾ ಟೀಮ್ಗೆ ನಿಮ್ಮ ಯಾವುದು ಯೂನಿಫಾರ್ಮ್ ಹಾಕೊಂಡು ಬರ್ಲಿಕ್ಕೂ ಅವ್ರು ರೆಡಿ ಸೊ ಅದು ನೋಡ್ಬೇಕು ಓಕೆ ಸರ್ ಇತ್ತೆ ಟೀಮ್ ಇಡೀ ಏರಿಯರ್ ಮಾತ್ರ ಉಳ್ಳೇರು ಮನ ಪಿದಾಯಿ ನೆಕ್ಕೆ ಟೀಮ್ ಒಟ್ಟಿಗೆ ಮಾತ್ರ ನಮ್ಮ ಟೀಮ್ಡು ಆಸ್ ಎ ಪೂಜಾ ಕ್ಯಾಪ್ಟನ್ ಆದುಲ್ಲೇರು ಬೊಕ್ಕ ಕುಬ್ರಾ ಆರು ನ್ಯಾಷನಲ್ ಆರು ಕರ್ನಾಟಕ ಟೀಮ್ ದ ಕ್ಯಾಪ್ಟನ್ ಆದಿತ್ತೇರು ಬೊಕ್ಕ ಐಕಾನ್ ಪ್ಲೇಯರ್ ನಕ್ಲೆ ಎರಡು ಮೂರು ಜನ ಇತ್ತಿನಕ್ಲ ಎಡ್ಡೆ ಗೊಬ್ಬು ನಕ್ಲೆಲ್ಲೇರು ಅಂಚಾದಲ್ಲ ನಂಗೆ ಅಂದಿಜ್ಜಿ ಬೊಕ್ಕ ನಮ್ಮ ಎರಡು ಮೂಜಿ ಜೋಕ್ಲು ಅಕ್ಲು ನೆಟ್ ಗೊಬ್ಬೊಂದಿತ್ತು ನಕ್ಲು ಆಲ್ರೆಡಿ ಕಾಲೇಜ್ ಸ್ಕೂಲ್ಡ್ ಗೊಬ್ಬೊಂದಿತ್ತು ನಕ್ಲು ಎರಡು ಮೂರು ಜನ ಉಳ್ಳೇರು ಅಕ್ಲು ಆಲ್ರೌಂಡ್ ಮಾತಾ ಪೊಸಿಷನ್ಲ ಗೊತ್ತೇನರು ರೈಡಿಂಗ್ ಉಂಡು ಕ್ಯಾಚ್ ಉಂಡು ಪೊಸಿಷನ್ ಪೂರ ಗೆತ್ತೇನರು ಅಂಚಾದ ಎಂಗ್ಲ ಟೀಮ್ ಆಲ್ರೆಡಿ ವೆಲ್ ಸೆಟಲ್ ಟೀಮ್ ದಾಲ್ ಅಂದಿತ್ತು ಫಸ್ಟ್ ಡೇ ಎಂಕ್ಲೆಗ್ ಇತ್ತು ಒಂಜಿ ರಡ್ಡು ನಡುಟು ಗ್ಯಾಪ್ ತಿಕ್ಕಂಡು ಅವೆಲ್ಲ ಎಂಕ್ಲೆಡ್ ಬೈ ಚಾನ್ಸ್ ನಡು ಫಿಲ್ ಆಂಡು ಅಂಚಾದ್ ಇತ್ತೆ ಎಂಗ್ಲ ಕೋಚ್ನ ಎಡ್ಡೆ ನಿರೀಕ್ಷೆಲ ಉಂಡು ಕೋಚ್ ಲೆಡ್ಡ ಪೋಂದುಲ್ಲೇರು ರವೆನ್ನೆ ಮುರಣ್ಯ ಪಂಡೇರು ನಮ್ಮ ಟೀಮ್ ಫುಲ್ ಸೆಟ್ ಆತಂಡಿ ಜೋಕ್ಲೆಡ್ಡ ಅಂದುಲ್ಲೇರು ಇತ್ತೆ ಇನಿಡು ಬುಕ್ಕ ಪೂಜಾಲೇರು ಮೇಲ ತಿಕ್ಕುವೇರು ಅಂಚಾದ್ ಇನಿ ಫುಲ್ ಪೂಜಾಲಕ್ಲೊಟ್ಟಿಗೆ ಇತ್ತೇರೆ ಕಡೆ ಮಧ್ಯಾಹ್ನ ಬುಕ್ಕ ಅಂಚಾದ್ ಎಡ್ಡೆ ಟೀಮ್ಲ ಉತ್ಸಾಹ ಆಡುಲ್ಲೇರು ಇತ್ತೆ ಒಂಜಿ ವೇಳೆ ಪೂಜಾ ಎಂಚ ಅಕ್ಲು ಇದು ಮಲ್ತೀರ ಐಡ್ದು ನಮ್ಮ ಟೀಮ್ ಬುಕ್ಕಲ್ಲ ಸೆಟ್ ಎಡ್ಡೆ ಆತೇರು ಒಂದ ಎರಡು ಮೂರು ದಿನ ಗ್ಯಾಪ್ ಪೂಜಾ ಕರೆಕ್ಟ್ ಆಯ್ತಂತ ತಿಕ್ಕಿಜಿಲ್ಲ ಟೀಮ್ ಬಾರಿ ಶೋಗಡೆ ಸೆಟ್ ಆತಂದು ಸೊ ಎಲ್ಲಿಗೆ ಫುಲ್ ಫ್ಲೆಜ್ ರೆಡಿ ಸೊ ಫಸ್ಟ್ ದ ಪ್ಲೇ ಅತಂಡ ಸೆಕೆಂಡ್ ಫಸ್ಟ್ ಪ್ರೀಮಿಯರ್ ಆಪಣತಿ ಸೆಮಿಫೈನಲ್ ಲೀಗ್ ಮ್ಯಾಚ್ ಲೀಗ್ ಏತ್ ತಿಕ್ಕೊಂಡು ಎಂಕ್ಲೆಗ್ ರಡ್ಡು ತಿಕ್ಕೊಂಡು ಫಸ್ಟ್ ರಾರಾ ಟೀಮ್ ಸೋವ ತಿಕ್ಕೊಂಡು ಐದಕ್ಕ ಬಿರುವೇರ್ ಕುಡ್ಲ ತಿಕ್ಕೊಂಡು ಎಂಕ್ಲ್ನ ಪೂಲ್ ಇತ್ತಿನ ಮೂಜಿಲ ಸ್ಟ್ರಾಂಗ್ ಟೀಮ್ ಬಿರುವೇರ್ ಕುಡ್ಲ ಎಂಕ್ಲ್ನ ಯೂತ್ ಬನ್ಸ್ ಬೊಕ್ಕ ರಾರಾ ಮೂಜಿ ಟೀಮ್ನ ಕುಡೊಂಜಿ ಪೂಲ್ ಒಂಚೂರು ವೀಕ್ ಪೂಲ್ ಉಂಡು ಎಂಗ್ಲು ಒಂಜಿ ಐಕಮೆಂಟ್ ತಿಕ್ಕೊಂಡು ಎಂಕ್ಲೆಗ್ ಅಟ್ಟಿ ಕ್ಲಿಯರ್ ಎಂಗ್ಲು ನಿತ್ತ ನೆಟ್ಟಲ್ ಎಂಕ್ಲೆಗ್ ಬಾರಿ ಉಂಡು ಹೋಪ್ಸ್ ಉಂಡು ಬೊಕ್ಕ ಎಂಕ್ಲು ಸೆಮಿಫೈನಲ್ ಗಂತೂ ಏನಲ್ಲಿ ಕೊಡುಂಡು ಫೈನಲ್ ಎಂಕ್ಲೆಗ್ ಬೊಕ್ಕ ತೂಡ ಹಾಕೊಂಡು ಸೆಮಿಫೈನಲ್ ಮುಟ್ಟ ಈಸಿಲಿ ಪಂಡ ಅವೆ ಪಂಡತೆ ಒರಿ ಮಿಸ್ಟೇಕ್ ಮಲ್ತೇನೆ ಪೂರ ಹೋಗುಂಡು ಅಕ್ಲ ಆತೆ ಕ್ಲಿಯರ್ ಗೇಮ್ ಗೊಬ್ಬೊಂದು ಇತ್ತದ ಪ್ರಾಕ್ಟೀಸ್ ಒಂದು ಅಂಚನೆ ಗೊಬ್ಬೊಂದು ಪೋಯರ್ನ ಎಂಗ್ಲೆ ದಾಲ ಅಂದಿಚ್ಚು 100% ಹೋಪ್ ಕೋಚ್ ಐಟ್ ಆತು ಅಕ್ಲೆ ನಂದು ಮಲ್ತಂದಿಲ್ಲ ರವಿಯನ್ನ ಐಟ್ ಬಾರಿ ವೇಲೆ ಆಗುಂಡು ಅತೆ ಎಸ್ ಸೊ
ಎಲ್ಲಿಗೆ ಆಲ್ ದ ಬೆಸ್ಟ್ ಅಂತ ಪನ್ನೊಂದುಲ್ಲೆ. ಸೊ ಎಂಟೆ ಕಬಡ್ಡಿ ಗುಪ್ಪುಗ ಥ್ಯಾಂಕ್ ಯು ಸೊ ಮಚ್. ಶ್ಯೂರ್. ಎಸ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್ ವೀಕ್ಷಕರೇ, ಇದು ಈ ಹೊತ್ತು ನಮ್ಮ ಜೊತೆಗೆ ಕಬಡ್ಡಿ ಯೂತ್ ಬಂಟ್ಸ್ ಟೀಮ್ನವರು ಮಾತಾಡ್ತಾ ಇದ್ರು. ನಾಳೆ ಅವರು ಆಟ ಆಡಲಿಕ್ಕಿದ್ದಾರೆ. ಅಲ್ಲಿ ಸೆಲೆಬ್ರಿಟಿ ಕಬಡ್ಡಿ ಇದೆ ಅಕ್ಟೋಬರ್ 7 ಅಂತ ನಾಳೆ ಭಾನುವಾರ ಮಂಗಳೂರಿನ ಲೇಡಿಯ ಇದು ಫಾದರ್ ಬುಲ್ಲರ್ಸ್ ಇಂಡೋರ್ ಸ್ಟೇಡಿಯಂನಲ್ಲಿ ಈ ಒಂದು ಮ್ಯಾಚ್ ನಡೀತಾ ಇರೋದು. ಬೆಳಗಿನ ರಾತ್ರಿ ತನಕ ಕೂಡ ನಡೀತಾ ಇರ್ತದೆ. ನೀವು ಹೋಗಿ ನೋಡಿ ಎಂಜಾಯ್ ಮಾಡಿ ಅಂತ ಹೇಳ್ತಾ, ಇದು V4 ನ್ಯೂಸ್ನಲ್ಲಿ ಈ ಒಂದು ಕಾರ್ಯಕ್ರಮ ನೋಡ್ತಾ ಬಂದಿರೋದು. ಆದರೆ ನ್ಯೂಸ್ ಮತ್ತು ಮನೋರಂಜನೆ ಮುಂದುವರೆದಿದೆ. ನೋಡ್ತಾ ಇರಿ V4 ನ್ಯೂಸ್. ನಮಸ್ಕಾರ.